ಮಾತೆರೆಗಳ ನಮಸ್ತೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಲನ ಒಟ್ಟು ಸೇರಿಗೆಡು ಪ್ರತಿ ಶನಿವಾರದಾನಿ ವೆಬಿನಾರದ ಮೂಲಕ ತುಳು ಭಾಷೆ ಸಾಹಿತ್ಯ ಸಂಸ್ಕೃತಿಲೆಗ್ ಸಂಬಂಧಪಟ್ಟಿನ ವಿಷಯಲೆನ ಬಗೆಟ್ ಗೇನದ ಪೊಲಬುನ್ನು ಕೊರ್ಪಿನಂಚಿನ ಪ್ರಯತ್ನ ನಡತೊಂದಿಪ್ಪಿನವು ನಿಕ್ಲೆಗ ಮಾತ ತೆರೆದಿನಂಚಿನ ವಿಷಯ. ಈ ಗೇನ ಪೊಲಬುದ ಪರಪುಡು ಇನಿತ್ತವು 117ನೇ ಎಗ್ಗೆ. ಇನಿತ್ತ ವಿಷಯ ಮೆನ್ಕೊಂದುಂಡು ಮದೆಯಾದಿತ್ತಿನ ತುಳುಲಿಪಿ. ನಮನ ಇನಿತ ಈ ವೆಬಿನಾರದ ಗುರ್ಕಾರ್ಮೆನ್ನು ವಹಿಸೊಂದಿರು ಸರಕಾರಿ ಪ್ರಥಮ ದರ್ಜೆ ಮಹಿಳಾ ಕಾಲೇಜು ಬಲ್ಮಠ ಮಂಗಳೂರು ಮುಲ್ಪದ ಪ್ರಾಂಶುಪಾಲರಾಯಿನಂಚಿನ ಡಾಕ್ಟರ್ ಜಗದೀಶ ಬಾಳ ಮೇರೆ ಸರ್ ಇರೇನು ಈ ಕಾರ್ಯಕ್ರಮಗೂ ಗೌರವಡು ಎದುಕೊನೊಂದುಲ್ಲ. ನಮಸ್ಕಾರ. ಮೆನ್ಕೊಂದುಂಡು ಮದೆಯಾದಿತ್ತಿನ ತುಳು ಲಿಪಿ ಈ ವಿಷಯದ ಬಗೆಟ್ ನಮಕೀನಿ ಗೇನದ ಪೊಲಬು ಕೊರಿಯರೆ ಉಲ್ಲೆರು ಸಾಹಿತಿಲು ಬೊಕ್ಕ ತುಳು ಲಿಪಿ ಶಿಕ್ಷಕರಾಯಿನಂಚಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮೇರೆ ಮೇಡಮ್ ಇರೆಲ್ಲ ಈ ಕಾರ್ಯಕ್ರಮಗೂ ಮೋಕೆಡು ಎದುಕೊನೊಂದುಲ್ಲ. ಇನಿತ್ತ ವೆಬಿನಾರದ ಮಲ್ಲ ಬೆನ್ನೆರಾದ ನಮ್ಮೊಟ್ಟುಗೂ ಉಪ್ಪಿನಾರು ಆರಂತೋಡು ಗ್ರಾಮ ಪಂಚಾಯತ್ ಸುಳ್ಯದ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಲಾಯನಂಚಿನ ಶ್ರೀಯುತ ಜಯಪ್ರಕಾಶ್ ಎಂಆರ್ ಮೇರು ಇರೆನ ಮಾತೆರ್ನ ಪರವಾದ ಪ್ರೀತಿಡು ಎದುಕೊನೊಂದುಲ್ಲ ಸರ್. ಅಂಚನೆ ನಮ್ಮೊಟ್ಟುಗೂ ಮಾನಾತಿಕೆದ ಬಿನ್ನೆರಾದ ಉಲ್ಲೆರು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಾಹಿತ್ಯ ಪರಿಷತ್ ಸುಳ್ಯದ ಪದಾಧಿಕಾರಿ ಲಾಯನಂಚಿನ ಶ್ರೀ ರಾಮಚಂದ್ರ ಪಲ್ಲತಡ್ಕ ಮೇರು ಸರ್ ಇರೆಗ್ಲ ಮೋಕ್ಯದ ಸ್ವಾಗತ. ಸೊಲ್ಮೇಲೆ ಸರ್ ನಮ್ಮ ಪ್ರತಿಯೊಂಜಿ ಕಾರ್ಯಕ್ರಮಗಳ ಬೆರಿ ಸಹಾಯಾದ ನಮ್ಮೊಟ್ಟುಗೂ ಇಪ್ಪಿನಕುಲು ನಮ್ಮ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಬೊಕ್ಕ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯನಂಚಿನ ಡಾಕ್ಟರ್ ಮಾಧವ ಎಂಕೆ ಮೇರು ನಿಕ್ಲೆಗ್ ಇರುವೆರೆಗಲ ಪ್ರೀತಿದ ಸ್ವಾಗತ. ಈ ಕಾರ್ಯಕ್ರಮದ ಸಂಯೋಜಕರಾಯನಂಚಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ರಾಹುಲ್ ಸರ್ ಮೊಕ್ಲೆಗಲ ಮೋಕ್ಯದ ಸ್ವಾಗತ. ತುಳುತಮಿತ್ ಅಭಿಮಾನ ದೀವೊಂದು ಇನಿತ ಈ ವೆಬಿನಾರ್ಗ್ ನಮ್ಮೊಟ್ಟುಗೂ ಸೇರೊಂದಿನ ಮಾತ ತುಳು ಅಭಿಮಾನಿಲೆನ್ ನಮ್ಮ ಉಪನ್ಯಾಸಕ ವರ್ಗದಕ್ಲೆನ್ ತುಳು ವಿದ್ಯಾರ್ಥಿಲೆನ್ ಪೂರೆರೆಲ್ಲ ಈ ಕಾರ್ಯಕ್ರಮಗೂ ಪ್ರೀತಿಡು ಎದುಕೊನೊಂದು ವೆಬಿನಾರನ್ನು ಆರಂಭ ಮಲ್ತೊಂದುಲ್ಲ. ತುಳು ಪಂಡಿಪೆಟ್ಟಿಗೆ ಜನಕುಲು ಕೇಣೊಂದಿತ್ತಿನಂಚಿನ ಸಾಮಾನ್ಯ ಪ್ರಶ್ನೆನೆ ತುಳುಕು ಲಿಪಿ ಉಂಡಾ ಪನ್ಪಿನವು ನೆಕ್ ಉತ್ತರವಾದ ತುಳು ಲಿಪಿ ಪ್ರಾಚೀನ ಕಾಲುಡ್ದುಲ ಪ್ರಚಲಿತಡ್ ಇತ್ತಿಣು ಪನ್ಪಿನೆಕ್ ಸಾಲು ಸಾಲಾದ ನಮಕ್ ತಿಕ್ಕಿನಂಚಿನ ತುಳುತ ಪ್ರಾಚೀನ ಕಾವ್ಯೊಲೆ ಸಾಕ್ಷಿ. ತುಳುನಾಡದ ಸೀಮೆದ ಮಿತಿನು ಮೀರ್ದು ದೇಶ ವಿದೇಶಲುಡು ತುಳುವೆರೆ ನಾಲಾಯಿಡು ತುಳು ನಲ್ತೊಂದಿಪ್ಪಿನಂಚಿನ ಈ ಪೊರ್ತುಡು ತುಳುಕು ಸ್ವತಂತ್ರ ಲಿಪಿ ಇತ್ತಿಣು ಪನ್ಪಿನೆನು ನಮ್ಮ ಮಾತ ಮದಪ್ಪಂದೆ ಅವೆತ್ತ ಪರಿಚಯನ್ನು ಮಲ್ತುನುಡು ಪನ್ಪಿನಿಲೆಟ್ ತುಳುತ ಲಿಪಿತ್ತ ಬಗೆಟ್ ನಮಕ್ ತೆರಿಪಾದು ಕೊರಿಯರೆ ನಮ್ಮೊಟ್ಟುಗೂ ಇನಿ ಉಲ್ಲೆರು ಸಾಹಿತಿಲು ಅಂಚನೆ ತುಳು ಲಿಪಿತ್ತ ಶಿಕ್ಷಕರಾಯಿನಂಚಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮೇರೆ ಅಯನ ಒಂಜಿ ಎಲ್ಯ ಪೊಲಬುನು ಯಾನ ನಿಖಿಲ್ನ ದುಂಬುದಿ ಒಂದುಲ್ಲೆ. ತುಳು ಕನ್ನಡ ಸಾಹಿತಿ ಬೊಕ್ಕ ಭರತನಾಟ್ಯ ಕಲಾವಿದರಾಯಿನಂಚಿನ ಗೀತಾ ಲಕ್ಷ್ಮೀಶ್ ಮೇರು ತುಳು ಲಿಪಿ ಕಲ್ಪಾವುನ ಶಿಕ್ಷಕರಾದ ಜೈ ತುಳುನಾಡು ಸಂಘಟನೆದ ತುಳು ಭಾಷೆದ ನಿರ್ವಾಹಕರಾದ ಬೆನೊಂದುಲ್ಲೆರು ಇಂಚಗೂ ಮೆರೆನ ಕನ್ನಡ ಬೊಕ್ಕ ತುಳು ಲಿಪಿಟ್ ಪೆರ್ಗದ ಸಿರಿ ಪನ್ಪಿನ ಬೂಕು ಲೋಕಾರ್ಪಣೆ ಆತಂಡು. ರೇಡಿಯೋ ಕಣ್ಮಣಿ ರೇಡಿಯೋ ಆಪ್ಡ್ ತುಳು ನುಡಿ ಸಂಗಮ ಪನ್ಪಿ ಕಾರ್ಯಕ್ರಮದ ನಿರೂಪಕರಾದಲ ಮೇರು ಉಲ್ಲೆರು ಸ್ಟಾಫ್ ನರ್ಸಾದ ಸಾಮಾಜಿಕ ಸೇವೆಲೆಡ್ಲ ತೊಡಗಿಸಾವಂದೇರು. ಸುಮಾರು 700 ಹೆಚ್ಚು ಜನಕ್ ತುಳು ಲಿಪಿ ಭಾಷೆ ಕಲ್ಪಾವನ ಮೂಲಕ ತುಳುತ್ತ ಬುಳೆಚ್ಚಿಲುಗ್ ಅರೆನನೆ ಆಯಿನ ರೀತಿಡ್ ಸೇವೆ ಸಂದಾವಂದುಲ್ಲೆರು. ಮದೆಯಾದಿತ್ತಿನ ತುಳು ಲಿಪಿ ವಾ ರೀತಿಡು ಕುಡರ ಮೆನ್ಕೊಂದುಂಡು ಪನ್ಪಿನೆತ್ತ ಬಗೆಟ್ ಗೇನದ ಪೊಲಬು ಕೊರಡು ಪಂಡದ ಯಾನ ಗೀತಾ ಮೇಡಮ್ ಮೆರಡ ಭಿನ್ನೈತೊಂದುಲ್ಲೆ. ಸುರುಕಾದ ಮಾತಿರೆಗ್ಲ ಪುಡ್ಡುಂಡೆ ಯಾನಿ ಇನಿ ಪಾತ್ರೆ ಕಥಕ್ ಆಯ್ಕೆ ಮಲ್ತೊಂದಿನ ವಿಷಯ ತುಳು ಲಿಪಿ. ನಮ್ಮ ತುಳು ಬಾರಿ ಪೂರ್ಲದ ಭಾಷೆ. ಕೈಯಾರದ ಪೆರ್ಮಿದ ಸಾಹಿತಿ ಕಿಂಜನ ರೈಕುಲು ಪನ್ಪಿರು ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರು ಎಸಲದ ತಾಮರೆ ಪಂಡಿ ಪಾಯಿಡ್ ಕೇಂಡಿಕೆ ಬಿಟ್ಟು ಉರ್ಕು ನಮೃತದ ನುರೆ ನುರೆ ಅಂದ್ ನಮ್ಮ ಭಾಷೆ ಕೇನರೆ ಪಾತೆರರೆ ಏತು ಪೊರ್ಲು ಉಂಡ ಆತೇ ಪೊರ್ಲುಂಡು ಆ ಭಾಷೆದ ಲಿಪಿ. ಉರಿ ತುಳು ಲಿಪಿ ಫಂಡ್ ಡೆವಲಪರ್ ಇಂಚೇನೆವರ ಪಾತೆರ್ನಗ ಪಂಡೇರು ತಾಡೆಯೊಳೆಡುಪುನ ತುಳು ಲಿಪಿ ಬಾರ್ಲಿ ಪೂರ್ಲು ಅವಿನ್ ತೂನಗ ಮೀ ಇರ್ಮನೆ ಆಪುಂಡು ಪಂದ್ ಅಂಡ ಒಂತೆ ಸಮಯ ದುಮ್ಮು ಮುಟ್ಟಲ ತುಳು ಭಾಷೆಗೆ ಲಿಪಿಯೇ ಇಜ್ಜಿ ಪಂದ್ ನಂಬುಂದಿತ್ತಿನಕುಲು ನಮ
ಈ ಲಿಪಿ ಪಂಡದಾದ ಪಂದ್ ಸುರುಕಾದು ತೆರಿಯೋನುಗ. ಲಿಪಿ ಪಂಡ ಭಾಷೆಡು ಉಪಯೋಗ ಮಲ್ಪನ ಶಬ್ದಲೆಗ್ ಪೂರಕವಾದ ಗಲಸುನಂಚಿನ ಸಂಕೇತಲನ ಗುಂಪು. ಪಾತಿರಗು ಬರವುದ ಸಾಂಕೇತಿಕ ರೂಪ ಕೊರ್ಪುನ ಮನುಷ್ಯ ಪ್ರಯತ್ನನೆ ಲಿಪಿತ ಸೃಷ್ಟಿಗು ಮೂಲ. ಮನುಷ್ಯನ ಬೇತೆ ಬೇತೆ ಸಂಶೋಧನೆಲೆಡ್ ತುಳು ಲಿಪಿಲ ಒಂಜಿ ಸಂಶೋಧನೆ. ಪಿರಾಕಡ್ ಪಾತೆರೆಗು ಬದಲ್ ಚಿಹ್ನೆ ಸಂಕೇತ ಕೊರ್ದು ಬರೆಯರ ಪ್ರಯತ್ನ ಮಲ್ತೇರು. ಈ ಬರವುಗು ಎಂಬ್ರಿಯೋ ರೈಟಿಂಗ್ ಅತ್ತಂಡ ಬೀಜ ರೂಪದ ಬರವು ಪಂದ್ ಪುದರ್. ನಿಧಾನಗು ಈ ಬರವಣಿಗೆ ಚಿತ್ರದ ರೂಪಗೂ ತಿರ್ಗದು ಪಿಕ್ಟೋಗ್ರಫಿ ಅತ್ತಂಡ ಚಿತ್ರಲಿಪಿ ಆದ್ ದುಂಬುಗು ಐಡಿಯೋಗ್ರಫಿ ಪಂಡ ಭಾವನೆನು ಸೂಚಿಸಾವುನ ಭಾವಲಿಪಿ ಆಂಡ್ ಒಂದು ಪೂರ ಅವಸ್ಥೆನ ದಾಂಟದ ಬೊಕ್ಕ ಪುಟಿನಿ ಧ್ವನಿಲಿಪಿ. ಒಂದು ಉಚ್ಚಾರ ಮಲ್ತಿನ ಶಬ್ದ ಧ್ವನಿಕ್ಲೆಗ್ ಬರವುದ ಸಾಂಕೇತಲೆನು ಕೊರ್ಪಿನ ಪ್ರಯತ್ನ. ಉಂದೆಟ್ ರಡ್ಡು ವಿಧ: ಸಿಲಬಿಕ್ ಅತ್ತಂಡ ಶಬ್ದಾತ್ಮಕ, ನನೊಂಜಿ ಆಲ್ಫಬೆಟಿಕ್ ಅತ್ತಂಡ ವರ್ಣಾತ್ಮಕ. ಶಬ್ದಾತ್ಮಕಡ್ ಒಂಜೊಂಜಿ ಉಚ್ಚಾರ ಮಲ್ಪನ ಶಬ್ದಲೆಗ್ಲ ಒಂಜೊಂಜಿ ಚಿಹ್ನೆ ಉಪ್ಪುಂಡು. ಮೋನೆದ ಚಿತ್ರ ಮೋನೆನ ಸಂಕೇತಿಸವನ ಬದಲು ಮೋನೆ ಪನ್ಪಿನ ಶಬ್ದನು ಸಂಕೇತಿಸವುಂಡು. ಒಂದು ಶಬ್ದಾತ್ಮಕ ಲಿಪಿ. ಒಂಜಿ ಉಚ್ಚಾರ ಮಲ್ಪನ ಧ್ವನಿ ಸಂಕೇತಗ್ ಒಂಜಿ ಲಿಪಿ ಸಂಕೇತನು ಕೊರ್ಪುಂಡ ಅವು ವರ್ಣಾತ್ಮಕ ಲಿಪಿ ಆಪುಂಡು. ವರ್ಣಾತ್ಮಕ ಲಿಪಿ ಮೆಲಾನೆ ಬುಳೆಯೊಂದು ಇತ್ತೆ ಉಪ್ಪುನ ಲಿಪಿತ ರೂಪನು ಪಡೆಯುಂಡು. ಭಾಷೆದ ಲೆಕ್ಕನೆ ಲಿಪಿಲ ಒಂಜಿ ಸಾಮಾಜಿಕ ಒಪ್ಪಂದ. ನಿಗದಿ ಆಯ್ನ ದನಿಕ್ ನಿಗದಿ ಆಯ್ನ ಚಿಹ್ನೆ ಸಂಕೇತಿಸಾವುಂಡು ಪನ್ಪಿ ಒಂಜಿ ಆಘೋಷಿತ ಒಪ್ಪಂದದ ಮಿತ್ ಚಿಹ್ನೆಲ ಸರಣಿ ಒಂಜಿ ಸಮಾಜಡು ಲಿಪಿಯಾದ ರೂಪ ಪಡೆಯುಂಡು. ಉದಾರ್ಮೆಗ್ ಪನ್ಪುನಾಂಡ ಕಾ ಪನ್ಪಿನ ಶಬ್ದಗು ಕನ್ನಡ, ಹಿಂದಿ, ಬಂಗಾಳಿ, ಮಲಯಾಳಿಡ್ ಬೇತೆ ಬೇತೆ ಚಿಹ್ನೆ ಉಂಡು. ಅಂಡ ಧ್ವನಿ ಒಂಜಿ. ಅಂಚಾದ್ ಭಾಷೆಗ್ಲ ಲಿಪಿಕ್ಲ ಬುಡಿಯರಿನೇ ಆಪುಜಿ ಪನ್ಪಿನ ಸಂಬಂಧದಾಲ ಇಜ್ಜಿ. ಒವ್ವ ಒಂಜಿ ಭಾಷೆಗ್ ನನ್ನ ಒವ್ವ ಒಂಜಿ ಲಿಪಿಲ ಬರೆಯೋಲಿ ಅಂಡ ಐಕ ಬೋಡಾಯ್ನೆ ಲಿಪಿ ಸಂಕೇತ ಆ ಲಿಪಿಟ್ ಉಪ್ಪೊಡು. ಹಿಂದಿ, ಇಂಗ್ಲಿಷ್, ಸಂಸ್ಕೃತಗ್ ಐತನೆ ಆಯ್ನ ಸ್ವಂತ ಲಿಪಿ ಇಜ್ಜಿ. ಈ ಒಂಜಿ ಕಾರಣಗ್ ಬಾಸೆಲ್ ಮಿಷನರಿ ಕನ್ನಡಡ್ ಅಚ್ಚಾನಿ ಮಲ್ತದು ತುಳುನು ಕನ್ನಡಡ್ ಬರೆಯರೆ ಸುರು ಮಲ್ತಿ ಬೊಕ್ಕ ತುಳು ಲಿಪಿ ಸಂಪೂರ್ಣವಾದ ಮೂಲೆ ಗುಂಪು ಆಯ್ನಿ. ಅಂಚಂಡ ತುಳು ಲಿಪಿತ ಇತಿಹಾಸ ಎಂಚಿನ ಐತ ಬಗ್ಗೆ ಅಂತ ತೆರಿಯೋನುಗ. ತುಳುನಾಡು ಭಾಷೆಯ ರಡ್ಡಲ ಮಸ್ತ್ ಪ್ರಾಚೀನವಾಯಿನ ಇತಿಹಾಸ ಪನ್ಪಿನ ನಮ್ಮ ಅನೇಕ ವಿದ್ವಾಂಸರ ಪ್ರಕಾರ ದ್ರಾವಿಡ ಭಾಷೆಲಿಡ್ ತಮಿಳು ಬುಡುಂಡ ತುಳುವೆ ಪಿರಾಕದ ಭಾಷೆ. ಸುಮಾರು 7ನೇ ಶತಮಾನರ್ದು 17ನೇ ಶತಮಾನ ಮುಟ್ಟ ತುಳುನಾಡನು ಆಳ್ದಿತ್ತಿನಕುಲು ಆಳುಪೇರು. ತುಳುನಾಡದ ರಾಜರು ಏಪಲ ಸ್ವತಂತ್ರವಾದ ಆಳ್ವಿಕೆ ಮಲ್ತಿನಕುಲೆ ಅತ್ತು. ಅಕುಲು ಕರ್ನಾಟಕದ ಮಲ್ಲ ರಾಜವಂಶದ ಸಾಮಂತರಾದಿತ್ತಿನಕುಲು. ಅಂಚಾದ್ ತುಳುನು ಆಡಳಿತ ಭಾಷೆಯಾದ್ ಅತಂಡ ಗ್ರಾಂಥಿಕ ಭಾಷೆಯಾದ್ ಗಲಸರ ಪೋಯ್ಜೇರು. ಅತಂಡ ಅಕಲೆಗ್ ಆ ವಿಷಯದ ಅವಕಾಶನೇ ತಿಕ್ಕದಿಜಿ ಪಂದುಲ ಪನುಲಿ. ಕೆಲವರಿ ಗಲಸಿದರಾಂಡಲ ಅವೇನು ಗುಪ್ತ ಭಾಷೆ ಪಂದ್ ಮದಿಟದಿಯೇರು. ಮಂತ್ರತಂತ್ರದ ವಿಷಯ ತಾಳೆಗರೆಟ್ ಬರೆದು ಅವು ಏರಾಂಡಲ ಸ್ವಾರ್ಥಿಲೆಗ್ ತಿಕ್ಕಂಡ ಅನರ್ಥ ಆವು ಪನ್ಪಿನ ಕಾರಣಗೂ ಈ ನಮ್ಮ ಗುಪ್ತ ಭಾಷೆ ಪಂದ್ ಮೂಲ ಮಲ್ಪರ್ಲ ಸಾಧ್ಯತೆ ಜಾಸ್ತಿ ಉಂಡು. ಅಂಚದ ತುಳು ಲಿಪಿ ಮದೆ ಒಂದೇ ಪೋಂಡು. ತುಳುಕು ಲಿಪಿಯೇ ಇಜ್ಜಿ ಪಂದ್ ಮಾತಿರ್ಲ ಗಟ್ಟಿಯಾದ ನಂಬುದು ಕುಲುದುಪ್ನಗ ಇಜ್ಜಿ ತುಳು ಭಾಷೆಗ್ ಪೊರ್ಲುದ ಲಿಪಿ ಉಂಡು ಪಂದ್ ತೊಜಪಾದ ಕೊರ್ನಾರು ಡಾಕ್ಟರ್ ಪುಂಡೂರು ವೆಂಕಟರಾಜ ಪುನಿಚಿತ್ತಾಯರ್. 4 ಪಿರಾಕದ ಗ್ರಂಥಗಳನ್ನು ಸಂಪುಲಿತದ ಪ್ರಕಟ ಮಲ್ತೇರು. ಶ್ರೀ ಮಹಾಭಾರತ ಒಂದು 14ನೇ ಶತಮಾನಡ್ ಅಂಚ ಶ್ರೀ ಭಾಗವತ, ದೇವಿ ಮಹಾತ್ಮೆ, ಕಾವೇರಿ, ಕರ್ಣಪರ್ವ ಉಂದೇನು ಪೂವೆಂಪು ಸಂಪುಲಿತೇರು. ಅಂಚನೆ ಶ್ರೀಮದ್ ಭಾಗವತ್ ಅಂತರ್ಗತ ರಾಮಾಯಣ ಈ ಉಂದೇನು ಡಾಕ್ಟರ್ SR ವಿಘ್ನರಾಜ ಸಂಪುಲಿತೇರು. ಅಂಚನೆ ನಾರಾಯಣ ದೇವರ ಅವತಾರ ವರ್ಣನೆ ಪಂಪಿನ ರಡ್ಡು ಓಲೆ, ಗಣಪತಿ ಹವನ ವಿಧಿ ಒಕ್ಕ ಪುಣ್ಯಾಹ ವಿಧಿ ಪಂಪಿನ ತುಳು ಬರವನು 6 ಓಲೆಲೆರ್ದು ಸಂಪಾದನೆ ಮಲ್ತೇರು. ಉಂಡೆ ಅತ್ತಂದೆ
ಅನಂತ ವೃತ್ತ ಕತೆ ಸಿದ್ಧ ಮಂಡೂರ ಕ್ರಮ ಪಂಪಿನ ವೈದ್ಯ ಗ್ರಂಥ ತುಳು ಅಕಾಡೆಮಿ ಪ್ರಕಟ ಮಾಡ್ತಂಡು. ಉಂದೆನ ಪೂರ ತೂನಗ ಸುಮಾರು 10-11ನೇ ಶತಮಾನಡೆ ತುಳು ಕಾವ್ಯ ರಚನೆ ಅತ್ತಂದೆ ಲಿಪಿತ ಪ್ರಚಾರಗು ಬತ್ತಂಡು ಪಂದು ಪನುಲಿ. ಗೋಷಾಡ, ಕಿದೂರು, ಅನಂತಪುರ, ಮಾಮೇಶ್ವರ, ವಿಟ್ಲ ಅನಂತೇಶ್ವರ, ಕುಲಶೇಖರ, ಪಡುಮಲೆ, ಪಡ್ನೂರು, ಉಬ್ರಗಲ, ಪೆರ್ಲ, ಕೋಡಂಗಳ, ಪೆಲತ್ತೂರು, ಪೆರಕ್ಕಿಲ್ಲ, ಶಿರ್ವ, ಕುಂಜೂರು, ಕನಂಜಾರು, ಪಡುಬಿದ್ರಿ, ಪಡುಗ್ರಾಮ, ಇಳಂತಿಲ, ಕೊಡಿಪಾಡಿ, ಕಬಕ, ಕುಂಜೂರು, ಕುಡುಪು, ಕಳಕುಳಿ, ಕೋಟ, ಕುಡ್ಲ ಸಿಮತಿಬಾಯಿ ಮ್ಯೂಸಿಯಂ, ಹೊಳಲನಕೋಡು, ಗುಣವಂತೆ, ಶಿರಿಯ, ಮಂಜನಾಡಿ, ಕುಮಟ, ದೇಂತಡ್ಕ ಮೂಲು ಪೂರ ತಿಕ್ಕಿನ ತುಳು ಲಿಪಿತ ಕಲ್ಬರವು ಪಂಡ ಶಾಸನ ನಮ್ಮ ಲಿಪಿಕ್ ಪಿರಾಕ್ದ ಬಾರಿ ಮಲ್ಲ ಇತಿಹಾಸ ಉಂಡು ಪಂದ್ ಸಾರ್ದ ಪನ್ಪುಂಡು. ಉಂದ್ರೆ ಅತ್ತಂದೆ ಆಕ್ಸ್ರಿಂಗ್ ತಿಕ್ಕಿನ ಕ್ರಿಸ್ತಪೂರ್ವ 300ನೇ ಶತಮಾನದ 116 ಸಾಲ ಇಪ್ಪುನ ಗ್ರೀಕ್ ನಾಟಕ ಜರಿಸಂಡ್ ತುಳು ಭಾಷೆದ 39 ಸಾಲದ ಪಾರ್ದನ ಸಾಹಿತ್ಯ ಉಂಡು. ಕಿರಾರ್ತಾರ್ಜುನಿಯ ಪನ್ಪಿನ ಗ್ರಂಥಡ್ ವಿದ್ಯಾ ಮಾಧವೀಯ ವ್ಯಾಖ್ಯಾನ ಉಪ್ಪುನು ತುಳು ಲಿಪಿಟು ಪನ್ಪಿನವು ವಿಶೇಷ. ದುಂಬದ ಕಾಲುಡು ಸಾಮಾನ್ಯ ಜನಮಂದೆಲ ತುಳು ಲಿಪಿ ಗಲಸೊಂದಿತ್ತೆರು ಪನ್ಪಿನಕ್ ಸಾಕ್ಷಿ ಮನ್ನದ ಭಾಜನ, ಮರತ ದಾರಂದ, ಹರಿವಾನ, ಬಂಗಾರ್ಡ್, ತಾಮ್ರಪತ್ರಡ್ ಅಂಚನೆ ಪುಸ್ತಕಲೆಡ್ ಬರೆದಿದೀತಿನ ತುಳು ಬರವು. ಒಡಿಪು ಮಟೊಟು ಇನಿಕ್ಲ ತುಳು ಲಿಪಿಟೆ ರುಜು ಪಾಡುನ ಕಟ್ಲೆ ಉಂಡು. ಧರ್ಮಸ್ಥಳದ ಶ್ರೀ ಮಂಜುನಾಥೇಶ್ವರ ಸಾಂಸ್ಕೃತಿಕ ಬೊಕ್ಕ ಸಂಶೋಧನಾ ಪ್ರತಿಷ್ಠಾನಡ್ ಸುಮಾರು 1800 ಒಡಿಪು ಮಟಕ್ಲೆಡ್ ಸುಮಾರು 2000 ಅಂಚನೆ ತುಳುನಾಡೊರ್ಮೆ ಬೊಕ್ಕ ಪಿದೈ ಊರುಲೆಡ್ ಸುಮಾರು 15,000 ಮಿಕ್ಕದ್ ತುಳು ಲಿಪಿತ ಬರೆತಿನ ತಡೆಯೋಲೆ ತಿಕ್ಕದುಂಡು. ಅತ್ತಂದೆ ಎ.ಸಿ. ಬರ್ನಾಲ್ 1874 ಇಸವಿಡ್ ಪ್ರಕಟ ಮಲ್ತಿನ ದ ಎಲಿಮೆಂಟ್ಸ್ ಆಫ್ ಸೌತ್ ಇಂಡಿಯನ್ ಫೆಲೋಗ್ರಫಿ ಪನ್ಪಿ ಗ್ರಂಥುಡು ತುಳು ಲಿಪಿತ ಪೂರ್ಣ ಪಾಠಕ್ರಮನೆ ತೂಲಿ. ಅಂಚನೆ 1918 ರಾಯ್ ಬಹದ್ದೂರ್ ಗೌರಿಶಂಕರ್ ಹೀರಾಚಂದ್ ಓಜಾ ಪನ್ಪಿ ವಿದ್ವಾಂಸರು ಪ್ರಕಟ ಮಲ್ದಿನ ಭಾರತೀಯ ಪ್ರಾಚೀನ ಲಿಪಿಮಾಲ ಪನ್ಪಿ ಹಿಂದಿ ಗ್ರಂಥುಡ್ಲ ತುಳು ಲಿಪಿತ ಬಗೆಟ್ ಚಿತ್ರಣ ಉಂಡು. ಡಾಕ್ಟರ್ ವೆಂಕಟರಾಜ ಪುನಿಂಚಿತ್ತಾಯರ್ 2001 ತುಳು ಲಿಪಿ ಪನ್ಪಿನ ಬೂಕುನು ಪ್ರಕಟ ಮಲ್ತೇರು. ಮುಂದೆಟ್ ಬರ್ನೇಲ್ ಬೊಕ್ಕ ಓಸಾ ಕೊರ್ನ ಪಾಟೋರ್ದು ಭಿನ್ನವಾಗಿ ನಾ ಕೆಲವು ಲಿಪಿ ಸಂಕೇತಲು ತಿಕ್ಕುಂಡು. ಒಂದು ಕಾಸರೋಡು ತೆನ್ಕಾಯಿ ಬಾಗೋಡು ತಿಕ್ಕಿನ ಮಂತ್ರ ತಂತ್ರ ವೈದ್ಯಾದಿ ತಾಳಿಗರಿತ ಬರವು ಬೊಕ್ಕ ಭಾಗವತೊಡು ಬಳಕೆ ಆಯ್ನ ಡಾಕ್ಟರ್ ಎಸ್.ಆರ್. ವಿಘ್ನರಾಜ್ ಸ್ವತಃ ತೂಯಿನ 1000 ಗಟ್ಟಿಲ ಓಲೆ ಗ್ರಂಥುಲಿನ ಆಧಾರಡ್ ತಯಾರು ಮಲ್ತಿನ ತುಳುಲಿಪಿ. ಪ್ರದೇಶಗ್ ಉರಿ ಬರೆಯನ ಶೈಲಿಡ್ ಬರವು ವ್ಯತ್ಯಯ ತೋಜುಂಡಾಂಡಲ ಲಿಪಿಟ್ ಸಾರ್ವತ್ರಿಕ ಸಾಮ್ಯತೆ ತೋಜುಂಡು. ತುಳು ಲಿಪಿನ ಉಂಡು ಮಲ್ತಿನಕುಲು ತುಳುವೇರು. ಈ ಲಿಪಿನ ಗೋಳಾಕಾರ ಅತ್ತಂಡ ವೃತ್ತಾಕಾರವಾದ ಬರಪುನು ಉಂದೆತ್ತ ವೈಶಿಷ್ಟ್ಯ. 7ನೇ ಶತಮಾನೋಡು ಆಡಳಿತ ಮಲ್ತೊಂದಿತ್ತಿನ ಪಲ್ಲವೇರು ಗಲಸೊಂದಿತ್ತಿನ ಗ್ರಂಥ ಲಿಪಿ ಕ್ರಮೇಣ ಒಟ್ಟಲುತು ಲಿಪಿಯಾದ್ ಬೊಕ್ಕ ತುಳು ಲಿಪಿ ಆಂಡ್ ಮಲಯಾಳಿ ಲಿಪಿಕ್ ಮೂಲ ತುಳು ಲಿಪಿ ಅಂಚದ್ ದುಂಬು ಅವಿನ ತುಳು ಮಲಯಾಳಿ ಪಂದೇ ಪನ್ನದಿತ್ತೇರು. ತುಳು ಲಿಪಿತ ಇತಿಹಾಸದ ಬಗ್ಗೆ ಹೆಚ್ಚಿನ ಮಾಹಿತಿ ವಿದ್ವಾಂಸರಾಯಿನ ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರು ಬೆತ್ತಿನ ತುಳು ಲಿಪಿ ಬೊಕ್ಕ ತುಳು ಶಾಸನಲು ಅಂಚನೆ ವಿದ್ವಾಂಸರಾಯಿನ ಡಾಕ್ಟರ್ ಎಸ್.ಆರ್. ವಿಘ್ನರಾಜ್ ಮೇರು ಬರೆತಿನ ಪ್ರಾಚೀನ ಭಾರತೀಯ ಲಿಪಿಗಳು ಪನ್ಪಿನ ಬುಕ್ಕುಡು ತೂವರೆ ತಿಕ್ಕೊಂಡು. ತುಳು ಲಿಪಿಗೆ ಈತ ಮಲ್ಲ ಇತಿಹಾಸ ಇತ್ತಂಡಲ್ಲ ನಮ್ಮ ಅವಿನ ಸರಿಯಾದ ಗಲಸುಂದಿಜ ಪಂಪಿನ ಕಾರಣ ಅವು ಮದುವೆ ಆದ್ಕೊಂಡು ಅಂಡ ನಮ್ಮ ತುಳು ಅಪ್ಪನ ಪೆರ್ಮದ ಮಗೆ ಡಾಕ್ಟರ್ ಪುಂಡೂರು ವೆಂಕಟರಾಜ ಪುನಿಂಚಿತ್ತಾರ್ನ ಸತತ ಪ್ರಯತ್ನ ಬೊಕ್ಕ ಸಂಶೋಧನೆದ ಫಲವಾದ ಇತ್ತೆ ತುಳುನಾಡೊರ್ಮೆ ತುಳು ಲಿಪಿ ಮೇಲ್ಕೊಂಡುಂಡು. ತುಳು ಲಿಪಿ ಅವು
ಮಲಯಾಳಿ ಲಿಪಿ ತಿಗಲಿ ಲಿಪಿ ಪಂಪಿನ ವಾದ ವಿವಾದ ದ್ವಂದ್ವ ಮುಗಿದು ಪೂರ್ಣ ಮಾಹಿತಿ ತೊಟ್ಟುಗು ತುಳು ಲಿಪಿಕ್ ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರ 2021 ಇಸವಿಡ್ ಅಧಿಕೃತ ಲಿಪಿತ ಮಾನಾದಿಗೆ ಕೊಡ್ತುಂಡು. ಇತ್ತೆ ತುಳು ಲಿಪಿನ ಗಲಸುನ ಆತು ಸುಲಭಾತ್ ದಪಂಡ ಅವು ಕೀಪ್ಯಾಡ್ ಈಜಿ ಆಂಡಲ ತುಳು ಲಿಪಿ ಪುದರ್ ಪಲವೇ ಅಂಗಡಿ ಇರ್ಲು ಪಗೆಲು ಒಂಜಿ ಮಲ್ತೊಂದುಪ್ಪುನ ತುಳುವೇರು. ಅಂಚನೆ ತುಳು ಭಾಷೆಗ್ ಅಧಿಕೃತ ಮಾನಾದಿಗೆ ತಿಕ್ಕೊಡು ಪಂದ್ ಪೊರ್ಮೊಂದುಪ್ಪುನ ತುಳು ಅಪ್ಪೆ ಚಿಕ್ಕುಲು. ತುಳು ಲಿಪಿ ತಾನು ಕಲ್ತದು ಕಲ್ಪವಂದುಪ್ಪುನ ಎತ್ತೋ ತುಳುವೇರು ಸಂಘ ಸಂಸ್ಥೆಲು ಉಲ್ಲ. ವಿದ್ಯಾಶ್ರೀ ಉಲ್ಲಾಲ್ ಮೇರು ಉರ್ತಿಯ ದಕ್ಷಿಣ ಕನ್ನಡ ಬೆಂಗಳೂರು ಕಾಸರಗೋಡು ಅಂಚನೆ ಪಿದಾಯಿ ದೇಶೋಡು ಉಪ್ಪುನಕುಲ ಸೇರೊಂದು ಸುಮಾರು 3,000 ಜನಕ್ಕೂ ತುಳು ಲಿಪಿನಿ ಕಲ್ಪಾದೇರು. ಅಕ್ಷಯ್ ಪೇಜಾವರ ಪನ್ಪಿನಾರು ಸುಮಾರು 2,000 ಜನಕ್ಕೆ ಅಂಚನೆ ರೋಷನ್ ರೊನಾಲ್ಡ್ ಬೊಕ್ಕ ಪವನ್ ಸೇದ್ ಸುಮಾರು 1,000 ಜನಕ್ಕೆ ತುಳು ಲಿಪಿ ಕಲ್ಪಾದೇರು. ಒಂದು ಎಂಕ್ ತಿರುದಿನ ಮಾಹಿತಿ ಅಂಚನೆ ಅವೇಟು ಜನ ತುಳುವೇರು ತುಳು ಲಿಪಿನ ಕಲ್ತೊಂದು ಬಾಕಿದ ಕೆಲೆಗ್ಲ ತುಳು ಲಿಪಿನ ಕಲ್ಪ ಒಂದುಲೇರು. ಜೈತುಲ್ನಾಡ್ ಸಂಘಟನೆ ಸುಮಾರು 250 ಜನ ತುಳುವೆರೆಗೆ ಕಲ್ಪಾದಿ ತರಬೇತಿ ಕೊರ್ದು ಸಾಧಾರಣ 20,000 ಜನಕ್ಲೆಗ್ ತುಳು ಲಿಪಿ ಬೊಕ್ಕ ತುಳು ಭಾಷೆನ ಕಲ್ಪಾದಂಡು. ಅವೇ ಅಪ್ಪೆ ಭಾಷೆದ ಮಿತ್ತು ಮೋಕೆರಿದು ಸುಮಾರು ಜನ ಲಿಪಿನ ಕಲ್ತೊಂದುಲ್ಲೆರ್ಲ. ನಮ್ಮ ಕುಡ್ಲ ಚಾನೆಲ್ ತುಳು ಲಿಪಿ ಕಲ್ಪನಾ ಕಜ್ಜಲ ನಡತೊಂದುಂಡು. ತುಳು ಲಿಪಿಕ್ ಕೀಪ್ಯಾಡ್ ನನಲ ಬೈದಿಜಿ ಅಂಡ ಇನ್ ಶಾರ್ಟ್ ಫಿಕ್ಸೆಲ್ ಲಬ್ದಂಚಿನ ಎಡಿಟಿಂಗ್ ಆಪ್ ತುಳು ಲಿಪಿತ ಫಾಂಟನ ಗಲಸೊಂದು ಮಸ್ತ್ ಜನ ಎಡಿಟಿಂಗ್ ಮಲ್ತೊಂದುಲ್ಲೇರು. ಪ್ರಹ್ಲಾದ್ ತಂತ್ರಿ ಪಂಪಿನಾರ್ ಜೈತುಲ್ನಾಡ್ ಸಂಘಟನೆದ ಒಟ್ಟು ಸೇರಿಗೇಡು ಬರವು ಮಂದಾರ ಅಲ್ಲಿಗೆ ಫಲಂತುಳು ದಾರಗೆ ಪಂಪಿನ 5 ತುಳು ಫಾಂಟ್ ಮಲ್ದೇರು. ವಿದ್ಯಾಶ್ರೀ ಉಲ್ಲಾಲ್ ತುಳುಶ್ರೀ ಪಂಪಿನ ತುಳು ಫಾಂಟ್ ಗಲಸೊಂದುಲ್ಲೇರು. ಪ್ರವೀಣ್ ರಾಜ್ ಎಸ್ ರಾವ್ ತಂಡದಕ್ಲು ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರು ಬೊಕ ಡಾಕ್ಟರ್ SR ವಿಘ್ನರಾಜ್ ಕಲ್ನ ಸಹಾಯಡ್ ತೌಳವ ತಂತ್ರಾಂಶಡು ಒಂಜಿ ಫಾಂಟ್ ಗಲಸೊಂದುಲ್ಲೇರು. KP ರಾವ್ ಅರೆನ ಪದ ತಂತ್ರಾಂಶಡು ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರು ಅರ್ನ ಮಾರ್ಗದರ್ಶನಡು ಒಂಜಿ ಫಾಂಟ್ ಬಳಕೆ ಮಲ್ತೊಂದುಲ್ಲೇರು. ಜೈತುಲ್ನಾಡ್ ಸಂಘಟನೆದ ಜ್ಞಾನೇಶ್ ಪನ್ಪುನಾರ್ ಇಂಗ್ಲಿಷ್ ಕನ್ನಡ ಹಿಂದಿ ಲಿಪಿಟ್ ಬರೆತಿನ ತುಳು ಬರವನು ಅವು ತುಳು ಲಿಪಿಕ್ ತರ್ಜುಮೆ ಆಪಿನ ಗೇನಸಿರೈ ಪನ್ಪಿನ ತಂತ್ರಾಂಶ ಉಂಡು ಮಲ್ತೇರು. ಈ ತಂತ್ರಾಂಶ ಇತ್ತೆ ತುಳುನಾಡೊರ್ಮೆ ಬಳಕೆ ಆವೊಂದುಂಡು. ಅಂಚನೆ ತುಳು ಲಿಪಿ ಇತ್ತೆ ಸುಮಾರು ಸಾಹಿತ್ಯ ಬೈದುಂಡು. ಒಡಿಯೂರು ಸಂಸ್ಥಾನದ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಹನುಮಾನ್ ಚಾಲಿಸ, ಈಶಾ ವ್ಯಾಸೋಪನಿಷತ್, ಭಗವಾನ್ ದತ್ತಾತ್ರೇಯ ಪ್ರಣೀತ ಜೀವನ ಮುಕ್ತಿ ಗೀತ, ಅವಧೂತೋಪನಿಷತ್ ಬೂಕು ಪ್ರಕಟ ಮಲ್ದೇರು. ಅಂಚನೆ ಆರು ಚತುರ್ಶ್ಲೋಕಿ ಶ್ರೀಮದ್ ಭಾಗವತ, ಏಕಶ್ಲೋಕಿ ರಾಮಾಯಣ, ಶ್ರೀಕೃಷ್ಣ ಯಜುರ್ವೇದ ಸಾರ ಒಂದೇನು ತುಳು ಲಿಪಿಟ್ ಬರೀತೇರು. ಅಂಚನೆ ಸೌಂದರ್ಯ ಲಹರಿ ಇತ್ತಾರೆ ಬರೆಯೊಂದುಲ್ಲೇರು. ಜೈತುಲ್ನಾಡ್ ಸಂಘಟನೆ ಸಂಪೊಲಿತಿತ್ತಿನ 110 ಕವಿಕುಲೆನ ತುಳು ಕವಿತೆ ಮಸ್ತಿರ ತುಳು ಪುರ್ಪನ ತುಳು ಲಿಪಿಟ್ ಅಚ್ಚಾತಂಡು. ಅಂಚನೆ ಕುವಿಕು ಕನ್ವತಿತ್ತ ಅರಣ ಪನಿಮುತ್ತು ಮಾಲೆ ಎನ್ನ ಪೆರ್ಗದ ಸಿರಿ ಪಿಂಗಾರ ಜೋಕುಲ್ನ ಸಾಹಿತ್ಯ ಭೂಪಾಲ ಪಾಂಡ್ಯನ ಕಟ್ಟುಕತೆ ಜೀಟಿಗೆ ಇಂಚಿನ ಸುಮಾರು ಬೂಕುಲು ತುಳು ಲಿಪಿಟ್ ಬೈದುಂಡು. ಅಂಚನೆ ತುಳು ವಾಣಿ ಪನ್ಪಿನ ವೆಬ್ ನ್ಯೂಸ್ಡು ತುಳು ಲಿಪಿಟೆ ಮಾಹಿತಿ ಕೊರೊಂದುಲ್ಲೇರು. ಬೇತೆ ಬೇತೆ ಸಂಘ ಸಂಸ್ಥೆಲು ತುಳು ಲಿಪಿತ ಉಳಿಚಲಿಗೆ ಕಜ್ಜನ್ನು ಮಲ್ತೊಂದುಲ್ಲೇರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪೂರ್ಣ ರೀತಿದ ಸಹಕಾರ ಕೊರೊಂದುಂಡು. ಅಂಚನೆ ತುಳು ಲಿಪಿ ಇತ್ತೆ ಯುನಿಕೋಡ್ ದ ಜಾಲುಡುಂಡು. ಹೆಚ್ಚಿನ ಕೆಲಸ ಪೂರ ಮುಗಿದಂಡೆ. ಅಂಚದ ಆಯ್ನಾತ್ ಬೇಗ ನಮ್ಮ ತುಳು ಲಿಪಿನ ಸುಲಭವಾದ ಗಲಸಿನ ಕಾಲ ಮುಟ್ಟೋಡುಂಡು. ಯುನಿಕೋಡ್ಗು ಸೇರ್ಪಾವುಡಾಂಡ ಲಿಪಿಕ್ ಏಕರೂಪ ತೆಬೋಡು ಮಾತೆರಿಗಳ ಒಗ್ಗುನಂಚಿನ ಲಿಪಿ ಸಂಕೇತಗಳನ್ನು ಗಲಸೋಡು ಪಂದು ತೋಜಿದ ಬೈದಿನೇರ್ದವರ ತುಳು ಸಾಹಿತ್ಯ ಅಕಾಡೆಮಿ ವಿದ್ವಾಂಸರನ್ನ ಒಟ್ಟು ಸೇರ್ದು ಕಾಲ ಕಾಲಗೂ ಆ ಬಗೆಟ್ ಪಾತ್ರ ಕಥೆನು ಮಲ್ತೊಂದು ಒಂಜಿ ಅಕೇರಿದ ವರ್ಣಮಾಲೆಯನ್ನು ಕೊಡ್ತೇರು. ಇತ್ತೆ ನಮಗಲಸಿನ ತುಳು ಲಿಪಿತ ತಾ ಯಾ ರಾ ಲಾ ವ ಶ ಈ ಆಜ್ ಅಚ್ಚರಲೆಗ್ ಬೇತೆ ಬಗೆತ ಒತ್ತು ರೂಪಲು ಉಲ್ಲ. ಅಂಡ ಕಲ್ಪನಕಲೆಗ್ ನನ್ನ ಗಲಸಿನ ಕಲೆಗೂ ಸುಲಭ ಆವಡ ಬಂದು ಈ ಅಚ್ಚರಲೆಗ್ಲ ಬಾಕಿದ ಅಚ್ಚರದ ಲೆಕ್ಕ ಅವೇ ಅಚ್ಚರನು ಎಲ್ಲಿಯ ಮಲ್ತದು
ಅಕ್ಷರದ ತಿರ್ತ್ ಬಲತ ಬರಕ್ ಜಾಸ್ತಿ ಬರಂದಿ ಲೆಕ್ಕ ಬರೆಪ್ ಒತ್ತು ಕೊರ್ದು ಯುನಿಕೋಡ್ ಕಡಪುಡುದುಂಡು. ತುಳು ಲಿಪಿ ವರ್ಣಮಾಲೆಡ್ 14 ಸ್ವರ ಅಂಚನೆ 36 ವ್ಯಂಜನ ಅಚ್ಚರ ಸೇರ್ದು ಒಟ್ಟು 51 ಅಚ್ಚರ ಉಂಡು. ಇತ್ತೆದ ವರ್ಣಮಾಲೆಡ್ 3 ಉಕಾರ 4 ಏಕಾರ ಉಂಡು. ತುಳುಟು ಉಚ್ಚಾರ ಮಲ್ಪುನ ಪೂರ ಶಬ್ದಲೆಗ್ ಲಿಪಿ ಸಂಕೇತ ಕೊರ್ಪಿನ ನಿಟ್ಟಡ್ ಈ ಬದಲಾವಣೆ ಆತಂಡ್. ದುಂಬುದ ತುಳು ಲಿಪಿ ಈತ ಸಂಖ್ಯೆಗಳು ಇತ್ತಿಜ ಅಂಚನೆ ಶ್ರೀ ಬೊಕ್ಕ ಓಂ ಲಂಚನ ಸೊನ್ನೆರ್ದು ನೂದು ಮುಟ್ಟದ ಅಂಕೆಲು ಗುಣಿತಾಕ್ಷರ ಬೊಕ್ಕ ಒತ್ತಾಕ್ಷರ ಉಪ್ಪುನ ಪಟ್ಟಿ ಇನುಕೋಡ್ದು ಕೈ ಸೇರ್ದಂಡು. ತುಳು ಲಿಪಿ ನನ್ನ ಮೊಬೈಲ್ ಕಂಪ್ಯೂಟರ್ ಸುಲಭವಾದ ತಿಕ್ಕೊಂಡು ಅಂಡ ನಮಕ್ ಅಕ್ಷರ ಜ್ಞಾನ ಪನ್ಪಿನ ಬೋಡತ್ತೆ ನಮ್ಮ ತೆರಿಯೋಡು ಗಲಸೊಡು ಪನ್ಪುನ ಅಂಡ ಐತ ಬಗ್ಗೆ ತೆರಿಯೊಂದು ಗಲಸನು ಜಾನ್ಮೆ ಅತ್ತೆ ಅಂಚದ್ ಮಾತೆರ್ಲ ತುಳು ಲಿಪಿನಿ ಕಲ್ಪುಡು ತುಳು ದಾಯಿಕ ಕಲ್ಪನು ಕನ್ನಡ ಹಿಂದಿ ಇಂಗ್ಲಿಷ್ ಕಲ್ತಂಡ ಯಾವ ಪಂದ್ ಸಸಾರ ಮಲ್ಪಡೆ ದಯಪಂಡ 10ನೇ ಶತಮಾನಡ್ ಕಲ್ಬರವುಡು ಮಹಾಕಾವ್ಯಡು ಮೆರೆದಿತ್ತಿನ ಒಂಜಿ ಲಿಪಿ ನಮ್ಮ ಕಾಲಗನಗ ಅಂಚಿನ ಒಂಜಿ ಲಿಪಿಯೇ ಇತ್ತಿಜಿ ಪಂದ್ ನಂಬು ಲೆಕ್ಕ ಆದಿತ್ತಂಡ್. ಆಂಡ ಹಿರಿಯಾಕ್ಲು ಪನ್ಪೆರತೆ ಧರ್ಮ ಇತ್ತಿ ಮನ್ನದ ಸತ್ಯ ಏಪ್ಪಲ ನೆಗತ್ತು ತೋಜುಂಡು ಪಂದ್ ಅಂಚ ನಮ್ಮ ಕಾಲಗು ಕುವೆಂಪು ಪನ್ಪಿನ ಧರ್ಮಾತ್ಮನ ದಯಟ್ ನಮ್ಮ ಪೊರ್ಲುದ ಭಾಷೆದ ಲಿಪಿ ನೆಗತ್ತದ ಬೈದಂಡು. ನಮ್ಮ ಕರ್ತವ್ಯದಾದ ಪಂಡ ಅವೇನು ನಮ್ಮ ದುಂಬುದ ಜನಾಂಗ ತಂದ ದುಂಬುದ ಪೀಳಿಗೆ ದಾಂಟವನು ನಮ್ಮ ಕರ್ತವ್ಯ ಹಾಕೊಂಡು ಈ ಭಾಷೆನ ಅರ್ಕದ್ ತರ್ಕದ್ ಅವಿನ ನಮ್ಮ ದುಂಬುದ ಪೀಳಿಗೆ ನಮಕ್ ಬುಡ್ದು ಕೊಡಾಪುಂಡು ಆ ಬೇಲೆನ ನಮ್ಮ ಎಡ್ಡೆಡ್ ಮಲ್ಪೊಡಾಪುಂಡು. ತುಳು ಲಿಪಿ ಕಲ್ಪುನು ಪಂಡ ಕೆಲವೆರು ಎಂಕ್ಲೆಗ್ ಫೀಲ್ಡ್ ದ ಎಕ್ಸ್ಪೀರಿಯನ್ಸ್ ಪನ್ಪುನಾಂಡ ಮಸ್ತ್ ಜನಕ್ ಎನ್ವೆರ್ ಕಲ್ಪೊಡು ಪಂದ್ ಸುರುಕಾನಗ ಮಸ್ತ್ ಜನ ಬರ್ಪೆರ್ ತುಳು ಲಿಪಿ ಕಲ್ಪಗ ಪಂದ್ ಅಂಡ ಒಂತೆ ಸಮಯದ ಅವು ಆಸಕ್ತಿ ಒಂಜಿ ಅಕಲೆಗ್ ಕಮ್ಮಿ ಆವೊಂದು ಪೋಪುಂಡು. ಅಕಲೆಲ್ಲ ತೊಡು ಪಂಡ ಆತ ಸುಲಭ ಅತ್ತು ಪನ್ಪಿನ ಒಂಜಿ ಕಾರಣ ತುಳು ಲಿಪಿ ತೂಯಿ ಪೆಟ್ಟಿಗೆ ಒಂದು ಸುಲಭ ಇಜ್ಜಿ ಬಾರಿ ಕಷ್ಟ ಉಂಡು ಪನ್ಪಿನಂಚಿನ ಒಂಜಿ ಮನಸ್ಥಿತಿಗೆ ಬರ್ಪೆರ್ ದಯಪಂಡ ಒವ್ವೇ ಭಾಷೆ ಅವಡ್ ನಮ್ಮ ಓದಿ ಕಲ್ಪನಾಗ ನಮ್ಮ ಹಿಂದಿ ಆವಡ್ ಇಂಗ್ಲಿಷ್ ಕನ್ನಡ ಕಲ್ಪನಾ ಸುರು ನಮಕ್ ಕಲ್ಪನಾಗ ಅವು ಕಷ್ಟ ಆಪುಂಡೆ ಸಾರಿ ಇತ್ತೆ ನಮ್ಮ ತುಳು ಲಿಪಿತ ವಿಷಯ ಎಲ್ಲ ಅಂಚೆನೆ ನಮ್ಮ ಏತ್ ಮಲ್ಲಾಂಡಲ್ಲ ನಮ್ಮ ಬಾಲ್ಯದ ಲೆಕ್ಕ ಪಂಡ ಅವು ನಮಕಿತ್ತ ಹೊಸತ್ತು ಲಿಪಿ ಅಂಚದವನು ಫಸ್ಟ್ ತೂನಗ ನಮಕ್ ಆಪುಂಡು ಒಂದು ಕಷ್ಟ ಅಂಡ ಒಂಜಿ ತುಳು ಲಿಪಿತ ವಿಶೇಷವತೆ ಯಾನ್ ಕಂಡು ತೂಯಿನ ಪ್ರಕಾರ ನಮ್ಮ ಒಂಜಿ ಅಪ್ಪೆ ಭಾಷೆ ಪನ್ಪಿನ ಒಂಜಿ ನಮ್ಮ ಮೌಕ್ಯಡೊಂಜಿ ಕಲ್ಪೊಡು ಬಂದ ಅಂಡ ಖಂಡಿತವಾದ್ಲ ಅವು ರಡ್ಡೇ ದಿನಟ ಕಲ್ಪನಂಚಿನ ಲಿಪಿ ಅಂಡ ನಮಕ್ ಬೋರ್ಡ್ ಆಬರ್ಚಂದ್ ಅಂತಂದ್ರೆ ಅವು ಲಾಂಗ್ ಜಾಸ್ತಿ ಟೈಮ್ ಹೋಗ್ತಿರೋ ಚಾನ್ಸಸ್ ಉಂಡು ಬಟ್ ಉಂದೇನ ಅಪ್ಪೆ ಭಾಷೆ ಪನ್ಪಿನ ಖಾಲಿ ರಡ್ಡೇ ದಿನಟ ಕಲ್ಪನಂಚಿನ ಲಿಪಿ ಬೊಕ ಐಟ್ ಪ್ರತಿಯೊಂಜಿ ಅಕ್ಷರಗು ಇತ್ತೆ ಸಂಕೇತ ರೂಪ ಕೊಡ್ತೇರು. ಕೆಲವು ಸಲ ನಿಕ್ಲಿಗೆ ಇತ್ತೆ ಗೊಂದಲಾಪಿನ ಜಾಸ್ತಿ ಉಂಡು ದಯಪಂಡ ಒಂದೊಂಜಿ ಪಾಯಿಂಟೆಡ್ ಒಂದೊಂಜಿ ರೀತಿದ ಉಂಡು ಅಂಡ್ ಇತ್ತೆ ಯುನಿಕೋಡ್ ಗೊರ ಅವು ಪೋದು ಯುನಿಕೋಡ್ ಕೀಪ್ಯಾಡ್ ಬತ್ತಾದ್ ಬಕ ಏಕರೂಪತೆ ಬರ್ಪುಂಡು ಇತ್ತೆ ಯೂಸ್ ಮಲ್ಪನಕ್ಲೆ ಬಂಗ ಆರೆ ಬಲಿ ಪನ್ಪಿನ ಕಾರಣಗ್ ಲಿಪಿನಿ ಅವೇ ಅಕ್ಷರದನ್ನೇ ಎಲ್ಯ ಮಲ್ತದ್ ತಿರ್ತಿಡ್ ಬರಿಪಿನಂಚಿನ ಫೈನಲ್ ಒಂಜಿ ಕಾಪಿನ ಯುನಿಕೋಡ್ ಕೊಡ್ತೇರು ಅಂಚದ್ ನನ್ನ ಅವು ಯೂಸ್ ಮಲ್ಪರದಲ್ಲ ಕಷ್ಟ ಇಜ್ಜಿ ಟೆಕ್ನಿಕಲಿ ಪನ್ಪುನಂಡ ಅವು ಬಾರಿ ಹೊರಗ ಮೊಬೈಲ್ ಕಂಪ್ಯೂಟರ್ ಬತ್ತಿ ಪೆಟ್ಟಿಗೆ ನಮಕ್ ಮಾತೆ ಸುಲಭ ಅದು ಅವನ್ನ ಯೂಸ್ ಮಲ್ಪರ ಬಟ್ ನನ್ನರ ದಾದ ಪಂಡ ಪಿದೈದಕ್ಲು ಬತ್ ಅವು ದಾದ ಬರೀತೀನಿ ಪಂದ್ ತೊಜಪಾನಗ ನಮಕ್ ಓದು ನಂಚಿನ ಒಂಜಿ ಎಬಿಲಿಟಿ ಬೋಡಾಪುಂಡು ಅಂಚದ ಮಾತಿರ್ಲ ತುಳುವೇರು ತುಳು ಲಿಪಿ ಕಲ್ಪನ ಎಡ್ಡೆ ಅನಿವಾರ್ಯತೆಲ್ಲ ಕಲ್ಪೊಡು ನಮ್ಮ ಭಾಷೆ ನೇಪಲ ಅಪ್ಪೆ ಭಾಷೆ ಪನ್ಪಿನ ತುಳು ಭಾಷೆ ಪನ್ಪಿನ ಊಲ ಅವಿನ ಲಿಪಿನ ಮದಪ್ ಲೆಕ್ಕಜ್ಜಿ ಕಲ್ತೊಂದು ಪೋಡು ದಯಪಂಡ ನಮ್ಮ ಏತು ಅವಿನ ಉಪಯೋಗ ಮಲ್ಪೊನ ಅಪಗನೆ ಆ ಭಾಷೆಗಾಡು ಲಿಪಿಗಾಡು ಮಾನ್ಯತೆ ತಿಕ್ಕುನು ಬಕ ಐತ ವಿಸ್ತಾರದಾದ ಉಂಡು ಅವು ಮಲ್ಲ ಆ ಒಂದು ಪೋಪುಂಡು ಅವತ್ತನೆ ತುಳು ಲಿಪಿ
ಕಲ್ಪರಗ್ ತೂರುಂಡ ಕನ್ನಡ ಲಿಪಿ ತೂವರಪುಂಡ ಅಕ್ಷರ ಕಮ್ಮಿ, ತುಳು ಲಿಪಿ ಕಾನಗ ಅಕ್ಷರಗಳು ಜಾಸ್ತಿ ಉಂಡು. ಸ್ಪೆಷಲ್ ಕ್ಯಾರೆಕ್ಟರ್ಸ್ ಬರ್ಪುಂಡು. ಸೊರಟ್ ಆಫ್ ಉಕ್ಕಾರ ಪಂಡ ಅರ್ಧ ಉಚ್ಚಾರ ನಮ್ಮ ಪಂಡ ತುಳು ಲಿಪಿ ಕಾನಗ ಆಫ್ ಅರ್ಧ ಊ ಪಂಡ ಊ ಪನ್ ಊ ಮನ್ ಪನ್ಪುಜ ಊ. ಎಕ್ಸಾಂಪಲ್ ಪಂಡ ಪಗೆ ಲು ಪನ್ಪಿನ ಅಥವಾ ಉಂಬಲು ಉಂಬೆ ಉಂದು ಪನ್ಪಿನ ಅವಳು ಪುರ ನಮ್ಮ ಯೂಸ್ ಮಲ್ಪನ ಅರ್ಧ ಉಕ್ಕಾರ. ಅಂಚನೆ ಏಟ್ ರಡ್ ಏಕಾರ ಎಕ್ಸ್ಟ್ರಾ ಬರ್ಪುಂಡು. ಅವು ಸ್ಪೆಷಲ್ ಕ್ಯಾರೆಕ್ಟರ್ ಪನ್ಪ ಅವು ನಮ್ಮ ಪ್ರನೌನ್ಸ್ಡ್ ಕನ್ನಡ ಲಿಪ್ಟ್ ಬರೆನಾಗ ಒಂಜೇ ಲೆಕ್ಕ ತೋಜುಂಡು, ಬಟ್ ಪ್ರನೌನ್ಸ್ ಮಲ್ಪನಾಗ ಅವು ಒಂದು ಪ್ರತಿಯೊಂದು ಸ್ಪೆಷಲಿ ಪನ್ಪುನಂಡ ನಮ್ಮ ಯೂಸ್ ಮಲ್ಪನ ಕ್ರಿಯಾ ಪದವಾದ ಯೂಸ್ ಮಲ್ಪನ ಹೆಚ್ಚಿನ ಇತ್ತೆ ಯಾನ್ ಬರ್ಪೆ ಆಯೆ ಬರ್ಪೆ ನಿಕುಲು ಕನ್ನಡ ಲಿಪಿಟ್ ಬರೆನಾಗ ಅವು ಸೇಮ್ ಒಪ್ಪುಂಡು. ಯಾನ್ ಬರ್ಪೆ ಆಯೆ ಬರ್ಪೆ ಬರೆನಾಗ ಸೇಮ್ ಸಂಕೇತಲೇನು ಕೊರ್ಂಡಲ ನಮ್ಮ ಪ್ರನೌನ್ಸ್ ಸ್ಪೆಷಲ್ ಕ್ಯಾರೆಕ್ಟರ್ ಬರ್ಪುಂಡು. ಆಯೆ ಬರ್ಪೆ ಅವು ನಾರ್ಮಲಿಯೇ ಅಂಚನೆ ಯಾನ್ ಕುಲ್ವೆ ಜೆಪ್ವೆ ಲಕ್ವೆ ಇವನ್ ನಾಮಿ ಸ್ಪೆಷಲ್ ಕ್ಯಾರೆಕ್ಟರ್ ಯುನಿಕೋಡೆಡ್ ಆಡ್ ಆತನು ಕುಡೊಂಜಿ ಮಲ್ಲ ಏಕಾರ ಆ ಪನ್ಪಿನ ಏಕಾರ ಅವು ಏಡ್ ಏಮೆ ಇಂಚಾಪುರ ಯೂಸ್ ಮಲ್ಪುನ ಅಥವಾ ಇಂಗ್ಲಿಷ್ ದ ವರ್ಡ್ ಆರೋ ಬ್ಯಾಗ್ ಪನ್ಪಿನ ಒಂಜಿ ಅಕ್ಷರ ಒಯ್ಕು ಅವು ಉಂಡು ಐಕ್ ತುಳುಕು ಐತನೆ ಆಯ್ನ ಸಂಕೇತಲೆಯನ್ನು ಕೊಡ್ತೇರು. ವ್ಯಂಜನಾಡು ತೂವರ ಪೋಂಡ ತುಳು ಲಿಪ್ ಕನ್ನಡ ಲಿಪಿಟ್ 34 ಅಂಚ ತುಳು ಲಿಪ್ ಕನಗ ಐಟ್ಲ ರಡ್ಡಿ ಎಕ್ಸ್ಟ್ರಾ ಉಂಡು. ಳ ಪಕ್ಕ ಳ ಪಂಡು ಒಂದು ನಮ್ಮ ಆಕ್ಚುಲಿ ಓಲ್ಲ ಬರವುಡು ನಿಕ್ಲೆ ತೂವರ್ ತಿಕ್ಕುಜಿ, ಬಟ್ ಅವು ಗ್ರಂಥೊಲೆಡು ಪೂರ ಆಲ್ರೆಡಿ ಉಪ್ಪುಂಡು ಪನ್ಪುನ ಕಾರಣಗ್ ಅವೇನು ಸೇರ್ಪಡೆ ಮಲ್ತದೇರು. ತುಳು ಲಿಪಿ ಕಲ್ಪರೆ ಬಾರಿ ಸುಲಭ ಅಂಚ ಮಾತೆಲ್ಲ ಕಲ್ಪೊಡಿತ ಮಸ್ತ್ ಕಡೆಟ್ ತುಳುತ್ತ ಪೂರ ಕಡೆಟ್ ಹೆಚ್ಚಿನ ಕಡೆಟ್ ಪೋಸ್ಟರ್ಸ್ ಪೂರ ತೂವೊಂದುಲ್ಲಾರು. ಮಸ್ತ್ ಜನ ತುಳುವರೆಗ್ ತುಳು ಲಿಪಿ ತಮಿತ್ ಮಸ್ತ್ ಅಭಿಮಾನ ಬೈದನು ಮೂಲು ಅತ್ತಂದೆ ಪಿದೆಯುಡ್ದಕುಲ ಅಲ್ಪ ಯೂಸ್ ಮಲ್ಪನಕುಲ ಟೀ ಶರ್ಟ್ ಅಡ್ ಅಕಲ ಪರ್ಸನಲ್ ಆಫೀಸ್ಗ್ ಮುಲ್ಪರ್ದೆ ತುಳು ಲಿಪಿತ ಬೋರ್ಡ್ ಪೂರ ಮಲ್ಪ ಪೋತಿನಿ ಏತೋ ವಿಷಯ ಆತಂಡ್. ಅಂಚದು ನನ್ನ ದುಂಬಗ್ ಇಂಚಿನ ಪ್ರಯತ್ನಲು ಮಸ್ತ್ ಹಾವೋಡು ತುಳುವೆರ ಕಲ್ಪೊಡು ತುಳು ಲಿಪಿ ನನಾತ್ ತುಳುನಾಡೋರ್ಮೆ ಐತ ಪ್ರಚಾರ ತಿಕ್ಕೊಡು ಐಕ್ ಮಾತೆರ್ಲ ತುಳುವೆರ್ನ ಸಹಾಯ ಬೋಡು ಒಂದು ಅನಿವಾರ್ಯ ಅಲ್ಲ. ನಮಕ್ ನಮ್ಮ ಭಾಷೆ ಲಿಪಿ ಓ ಎಂಚಿನೊಂಡು ಅವೆಕ್ ಪೂರಕವಾದ ಅವೇನು ಬುಲೆಪಾವನಂಚಿಗ ಮಸ್ತ್ ಕೆಲಸ ನಮ್ಮರ್ದ ಆವರುಂಡು ಐಕ್ ಮಾತೆರ್ನಲ ಸಹಕಾರ ಬೋರ್ಡ್ ಪನ್ನೊಂದು ಎಂಕ್ ಮೂಲು ರೆಡ್ ಪಾತೆರ್ರ ಅವಕಾಶ ಮಲ್ತು ಕೊರ್ನ್ಯ ವಿಶ್ವವಿದ್ಯಾನಿಲಯದ ತುಳು ವಿಭಾಗದ ಮಾತಾ ಗಣ್ಯರಗ್ ಸೊಲ್ಮ ಸಂದಾಯ ಮಲ್ತೊಂದುಲ್ಲೆ. ಸರ್ವೇ ಜನ ಸುಖಿನ ಭವಂತು. ಜೈ ತುಳು, ಜೈ ಭಾರತ್ ಮಾತಾ. ಸೊಲ್ಮೆ ತುಳು ಲಿಪಿತ ಇತಿಹಾಸದ ಬಗೆಟ್ ನಮಕ್ ತಿಕ್ಕಿನ ತುಳು ಲಿಪಿತ ಶಾಸನಲು ಗ್ರಂಥುಲೆನ ಬಗೆಟ್ ತುಳು ಲಿಪಿತ ತಂತ್ರಜ್ಞಾನದ ಬಗೆಟ್ ಇಂಚ ವಿವರವಾದ ಬಾರಿ ಪೊರ್ಲುಡೆ ತೆರಿಪಾದು ಕೊರ್ತಾರೆ ಮೇಡಮ್. ಸೊಲ್ಮೆಲು ಇರೆಗ್ ಮಾನತಿಗಿದ ಬಿನ್ನೆರಾದ ಇನಿ ನಮ್ಮೊಟ್ಟಿಗೆ ಉಲ್ಲೆರೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಾಹಿತ್ಯ ಪರಿಷತ್ತು ಸುಳ್ಯದ ಪದಾಧಿಕಾರಿ ಲಾಯಿನಂಚಿನ ಶ್ರೀಯುತ ರಾಮಚಂದ್ರ ಪಲ್ಲತಡ್ಕ ಮೇರೆ ಸುಳ್ಯ ತಾಲೂಕು ಅಜ್ಜಾವರ ಗ್ರಾಮದ ಪಲ್ಲತಡ್ಕ ಪನ್ಪಿನಲ್ಪ ಪುಟ್ಟಿನಾರು. ಕೆನರಾ ಬ್ಯಾಂಕ್ದ ಉದ್ಯೋಗಿಯಾದ ವಿವಿಧ ರಾಜ್ಯಲೆಡು ಬೇತೆ ಬೇತೆ ಹುದ್ದೆಲೆನ ಸಮರ್ಥವಾದ ನಿರ್ವಹಿಸಾದ ಸುಮಾರು 35 ವರ್ಷಲೆನ ಸುದೀರ್ಘ ಸೇವೆಡ್ದು ಬೊಕ್ಕ ಹಿರಿಯ ಪ್ರಬಂಧಕರಾದ ನಿವೃತ್ತಿ ಪಡೆಯಿನಾರು. ನಿವೃತ್ತಿಡ್ದು ಬೊಕ್ಕಲ 6 ಕಲ್ತಿನ ವಿದ್ಯಾಸಂಸ್ಥೆಲೆನ ಹಳೆ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರಾದ ಗ್ರಾಮದ ದೇವಸ್ಥಾನಲೆಡು ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರಾದ ಸುಳ್ಯ ತಾಲೂಕುದ ನಿವೃತ್ತ ನೌಕರರನ ಸಂಘದ ಖಜಾಂಜಿಲಾದ ವಿಷನ್ ಚಾರಿಟೇಬಲ್ ಟ್ರಸ್ಟ್ ಹಿರಿಯರ ಮನೆ ಸುಳ್ಯದ ಕಾರ್ಯದರ್ಶಿಲಾದ ಸುಳ್ಯ ತಾಲೂಕು ರೈತ ಉತ್ಪಾದಕ ಸಂಘದ ನಿರ್ದೇಶಕರಾದ
ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ತು ಸುಳ್ಯ ತಾಲೂಕುದ ಪದಾಧಿಕಾರಿಲಾದ ಈತ ಮಾತ್ರ ಅತ್ತಂದೆ ಅಂತಾರಾಷ್ಟ್ರೀಯ ಸೇವಾ ಸಂಸ್ಥೆಯಾಯಿನಂಚಿನ ಲಯನ್ಸ್ ಕ್ಲಬ್ ಸುಳ್ಯದ ಸಕ್ರಿಯ ಸದಸ್ಯರಾದ ಬೇತೆ ಬೇತೆ ಕ್ಷೇತ್ರಲೆಡು ಬೆಂದಿನಾರು. ಸರ್ ನಮನ ಇನಿತ್ತ ಈ ವೆಬಿನಾರದ ಬಗೆಟ್ ರಡ್ಡು ಪಾತೆರಡು ಪಂಡದು ಎರಡಕ್ಕೇನೊಂದುಲ್ಲ. ಈ ಮೆನ್ಕೊಂದುಂಡು ಮದಯಾತಿನ ತುಳುಲಿಪಿ ಇಂಚಿನ ಈ ವೆಬಿನಾರ್ಡ್ ಭಾಗವಹಿಸಿನ ಮಾತ್ರೆಗಳ ಎನ್ನ ಸೊಲ್ಮೆಲು ಇನಿತ ಗುರುಕಾರ್ಮೇನ ವಹಿಸೋಣಂಚಿನ ಶ್ರೀಮಾನ್ ಡಾಕ್ಟರ್ ಜಗದೀಶ್ ಬಾಳೆರೆ ಗೇನದ ಬಲ್ಬು ಭಾರಿ ಸವಿಸ್ತಾರವಾದ ಇಂಗ್ಲಿಗೆ ತೆರಿಪದು ಕೊರ್ನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶರೇ, ಮಲ್ಲ ಬಿನ್ನರಾದ ಬತ್ತನ ಶ್ರೀಮಾನ್ ಜಯಪ್ರಕಾಶರೇ ಅಂಚನೆ ಈ ಪೊರ್ಲು ಕಂಠದ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತನಿಂಚಿನ ಮಾತ ಸಂಘಟಕರೇ ಎನ್ನನು ಎಗ್ಗೋಣ್ಣಂಚಿನ ಬರಿಯರ ಮಲ್ತನಂಚಿನ ಶ್ರೀಮಾನ್ ರಾಹುಲ್ ರವರೇ ಅಂಚನೆ ಎನ್ನ ಪುದರ್ನ ಶಿಫಾರಸ್ ಮಲ್ತನ ಡಾಕ್ಟರ್ ಮಾಧವರೇ ಮಾತಿರಗ್ಲ ಎನ್ನ ಸೊಲ್ಮೆ ಎನ್ನ ಮಾತೃಭಾಷೆ ತುಳುವಾಂಡಲ ವ್ಯವಹಾರ ಮಾತ ಕನ್ನಡಡೆ ನಡತೊಂದು ಬರ್ಕೊಂಡು ತುಳು ಭಾಷೆ ಬಾರಿ ಪೊರ್ಲುದ ಭಾಷೆ ಇತ್ತೇನೆ ಮೇಡಮ್ ಪಣ್ತೇರು ಐಕ್ ಪೊರ್ಲುದ ಲಿಪಿ ಉಂಡು ಒಂದು ಬಣ್ಣದ ಎಂಕ್ಲ ತೆರಿದಿತ್ತ ಅಂಡ ಈತ್ ಮಾತ ಐತ್ ಸುಧಾರಣೆ ಆತಂದು ಬಣ್ಣದ ಗೊತ್ತಿಜ್ಜಾಂಡ್ ಈ ಎಂಕ್ಲ ಊರದ ದಿವಂಗತ ಟಿ.ಜಿ. ಮುಡೂರ್ಲ ಈ ನಿಟ್ಟಿರು ಪ್ರಯತ್ನ ಮಲ್ತದೇರಿಂದ ಇಂಕ ಗೊತ್ತು. ಎಂಕ್ಲ ಒಂಜಿ 10 ವರ್ಷ ದುಂಬು ಆರ ಇಲ್ಲಡೆಗ್ ಆರೇನ ಒಂಜಿ ಕಾರ್ಯಕ್ರಮ ಲೆಪ್ಪೆರ ಪುನಗ ಆರು ತುಳು ಲಿಪಿನ ನಾಡದ ಪತ್ತನ ಐನ ಬಗ್ಗೆ ಆರು ಶೋಧನೆ ಮತ ಮಲ್ತೊಂದು ಇತ್ತನಂಚನೆ ಎಂಕ್ಲೆ ತೋಜ್ಪಾದ ಕೊರ್ದಿತ್ತೇರು ಆರು ಕವಿ ಕಾದಂಬರಿಗಾರೆ ಅಂಚನೆ ನಾಟಕಕಾರೆ ಯಕ್ಷಗಾನಾಡು ಪರಿಣತರಾಯನಾರು ಆರು ಈ ಭಾಷೆದ ಈ ತುಳು ಭಾಷೆದ ಲಿಪಿನ ಒಂಜಿ ಪೇಪರ್ಗಳ ಹೊರದಿತ್ತಿರವು ಧಾರಾವಾಹಿ ಅದು ಬರ್ತೊಂದಿತ್ತರು ಅಂಡ್ ಅವು ಈ ಓಡೆ ಮುಟ್ಟ ಐಟ್ ಸುಧಾರಣೆ ಆತನ ಬಂದು ಐದು ಪ್ರಕೃತಿಜ್ಜಂಗ ನಮ್ಮ ಮಾತ ತಿರಲಿಕ್ಕನೆ ಈ ತುಳು ಭಾಷೆ ಪಾತಿರ್ನಗಳು ತೆನಕಾಯಿ ಕಾಸರಗೋಡು ಹಿಡಿದು ಬತ್ತನವು ಬಡಕಾಯಿ ಬಾರ್ಕೂರು ಮುಟ್ಟಲ ಉಂಡು ವಿವಿಧ ಊರುಡು ಈ ತುಳು ಭಾಷೆಯನ್ನು ವಿವಿಧ ರೀತಿಯಲ್ಲಿ ಪಾತಿರ್ಬೇಕು. ಅವು ಅಕ್ಲೆ ಜಾತಿ ಧರ್ಮಗಿಪ್ಪು ಅತ್ತಂಡ ಆ ಊರ್ದ ರೀತಿ ಇಡ್ಲ ಉಂಡು. ಸಾಧಾರಣವಾತು ಇವನ್ ಎಂಕ್ಲ ಸುಳ್ಯ ಕಾಸರಗೋಡು ಮುಲ್ಪ ಪಾತಿರ್ನ ಭಾಷೆನೇ ಒಂಜಿ ಕುಡ್ಲ ಬಂಟ್ವಾಳ ಕರಿನ ಭಾಷೆನೇ ಬೇತೆ ದಯಬಂಡ ಯಾನ ವಿದ್ಯಾಭ್ಯಾಸಕ್ಕಾದ ಕುಡ್ಲ ಪೋತಾನಾಗ ಯಾನ್ಲವರ ಅಪಹಾಸ್ಯಗೂ ಗುರಿಯಾಯನ ಉಂಡು. ಎಂಕ್ಲೆ ಊಡು ಮರಕ್ ಮೀತರ್ನೈನ ಮರಕ್ ಬಡ್ತು ನಾನು ಬಂಡ್ಪೇರು ಅಂಡ ಕುಡ್ಲಡ ಮರಕ್ ಮೀತರ್ನ ಬಂಡ್ಪೇರು ಐಡ್ ಬುಕ್ಕ ಎನ್ನ ದೋಸಿನಗ್ಲೆ ಕೂಡ ಒಂಜಿ ಅಪಹಾಸ್ಯ ಯಾನ ಅಲ್ಪಡ ಬನ್ನೇಡ ಬಡ್ತಪಿ ಜಪ್ಪಿ ಬಡ್ತಪಿ ಎಂದೇ ಎನ್ನ ಪುದರ್ ಬಿಡುದು ಬಡ್ತಪಿ ಜಪ್ಪಿ ಅವೇ ಪುದರ್ನ ತಮಾಷೆ ಮಲ್ತೊಂದಿತ್ತೇರು. ಎಂಚನೆ ಬೇತೆ ಬೇತೆ ಊರುಡು ಬೇತೆ ಬೇತೆ ಜಾತಿದಗಳು ಬೇತೆ ಬೇತೆ ರೀತಿಡು ಪಾತ್ರವೇರು ಅಂಡಲ ಅವು ವಿವಿಧತೆ ಏಕತೆಯನ್ನು ತೋಚ್ಪಾಪುದು. ನಮ್ಮ ಭಾರತದ ಸಂಸ್ಕೃತಿಲ ಅವು ವಿವಿಧತೆಯಲ್ಲಿ ಏಕತೆ ಐನೇ ನಮ್ಮ ತುಳು ಭಾಷೆಲ ನಡಕೊಂಡು ಬರ್ಕೊಂಡು ತುಳುವೇರು ಓಲಿತ್ತಿಡ್ಲ ಯಾನ ದೇಶದ ಅನೇಕ ರಾಜ್ಯಗಳು ಕೆಲಸ ಮಾಡ್ತದೆ. ಅಲ್ಪೈತಿನ ತುಳುವೇರು ನಮ್ಮ ಬಿಸು ಪರ್ಬ ಕೆಡ್ಡಸ ಇಂಚಿನ ಮಾತ ಭಾರಿ ಸಂತೋಷಡು ಅವು ದಾಲ ಒಂದು ಕರದೆ ಬರತಲೆಕ್ಕ ಅಗ್ಲ ಆಚರಣೆ ಮಾಡ್ಪೇರು ಅಗ್ಲಿಗೈಟು ಪ್ರೀತಿ ಉಂಡು. ಆ ಭಾಷೆದ ವ್ಯಾಮೋಹಗಳೇನು ಎದುರೆದುರು ತಿಕ್ಕದ ಅನಗ ವಾ ಭಾಷೆ ಇತ್ತಿಡ್ಲ ನಮ್ಮ ಒಂಜೇ ಊರ್ದಾಗ್ಲ ಅನಗ ನಮ್ಮ ತುಳು ಭಾಷೆಡೆ ಪಾತಿರ್ದು ಭಾರಿ ಸಂತೋಷ ಪಡೆ ಅನ್ಪೇರು ಅಕ್ಲ ಎಲ್ಲ ಸಂತೋಷ ಪಡಪೇರು ನಂಕ್ಲ ಸಂತೋಷನ ಹಂಚಪೇರು. ಇಚ್ಚಿನ ಈ ತುಳು ಭಾಷೆಗೆ ಈ ತರದ ಒಂಜಿ ಆಯಾಮನು ಕೊಂಡರಿಯರಬಾಡಾತು ಮಂಗಳೂರು ವಿಶ್ವವಿದ್ಯಾಲಯ ಅಧ್ಯಯನ ಪೀಠ ಐನು ಭಾರಿ ಪ್ರಯತ್ನ ಮಲ್ತೊಂದುಂಡು. ಅಂಚಿನ ಆ ಭಾಷೆದ ಈ ಭಾಷೆನ ಮಾತ ಭಾಷೆ ಪಂಚ ದ್ರಾವಿಡ ಭಾಷೆಡು ಮಾತ ಭಾಷೆಗಳ ಸ್ವತಂತ್ರವಾಯಿನ ಲಿಪಿ ಉಂಡು. ತುಳುಗು ಇಜ್ಜಿಂದ ಯಾನು ಇದಮುಟ್ಟ ತಿಳಿದಿತ್ತೆ ತುಳು ಉಂಡು ಲಿಪಿ ಸ್ವಂತ ಲಿಪಿ ಉಂಡು. ಅವು ಅಧಿಕೃತ ಆತು ಮಾನ್ಯತೆ ಪಡೆತಿನ ಬಣ್ಣದ ಈನಿ ಮೇಡಮ್ ಪಡೆದು ಬರೆಯರು ಭಾರಿ ಸಂತೋಷ ಮೇಡಮ್. ಆಯ್ನಾತ್ ಬೇಗನೆ ನಮ್ಮ ಈ ತುಳು ಭಾಷೆಲ
18ನೇ ಪರಿಚಯದೋಡು ಸೇರಿದು ಬೆಳಗಡು ಪಣದು ಆಶಿಸ ಒಂದು ಈ ಕಾರ್ಯಕ್ರಮಗೂ ಎಂಕ್ ಸೇರಿಯರ ಅವಕಾಶ ಮಲ್ತುಕೊರೋಣ ಮಾತೆಗ್ಲ ಸೊನ್ನೆ ಸಂದ ಒಂದು ನಮ್ಮ ಈ ಪೊರ್ಲಕಂಠದ ಕಾರ್ಯಕ್ರಮ ನನ್ನ ದುಂಬುಗ್ಲ ಸೇರಿದು ಅನೇಕ ಜನ ವಿದ್ವಾಂಸರು ಈ ಇದಕ್ಕೆ ಸಭೆಗೆ ಬರ್ತದೆ ನನ್ನ ಪೊರ್ಲು ಮಾಲ್ಪಡು ನಮ್ಮ ಭಾಷೆ ಒಂಜಿ ಬೆಳಕು ಬರಡು ಪಂಡದು ಎನ್ನ ಆಶೆ ಅಂಚನೆ ಮಾತ್ರೆಗಳ ಪುಡಾರ ಏನು ಸೊಲ್ಮೆ ಸನ್ಮಾವಂತು ಎನ್ನ ರೆಡ್ಡ ಪಾತ್ರನ ಉಂಟಾವೆ. ಜೈ ಹಿಂದ್. ತುಳುತ ಸಾಮಾಜಿಕ ಪ್ರಭೇದೊಲೆನ ಪೊರ್ಲುದ ಬಗೆಟ್ ಪನೊಂದು ತುಳು ಲಿಪಿ ಭಾಷೆದ ಬಗೆಟ್ ಅಂಚನೆ ನಮನ ಇನಿತ ವೆಬಿನಾರದ ಬಗೆಟ್ ಅಭಿಮಾನದ ರೆಡ್ಡು ಪಾತೆರಲೆನು ಪಾತೆರ್ನೆ ಇರೆಗು ಸೊಲ್ಮೆಲು ಸರ್. ನನ್ನ ದುಂಬುಗು ಪಾತೆರಿಯರೆ ಉಳ್ಳಿರು ಮಲ್ಲ ಬಿನ್ನೆರಾದ ಬೈದಿನಂಚಿನ ಆರಂತೋಡು ಗ್ರಾಮ ಪಂಚಾಯತ್ ಸುಳ್ಯದ ಅಭಿವೃದ್ಧಿ ಅಧಿಕಾರಿಲಾಯನಂಚಿನ ಶ್ರೀಯುತ ಜಯಪ್ರಕಾಶ್ ಎಂಆರ್ ಮೇರು ಗುಂಡಿಮನೆ ಮರ್ಕಂಜ ಗ್ರಾಮ ಸುಳ್ಯ ತಾಲೂಕುಡು ಪುಟ್ಟಿನಾರು ರಾಷ್ಟ್ರೀಯ ಸೇವಾ ಯೋಜನೆದ ಸ್ವಯಂ ಸೇವಕರಾದ ಬೆಂದಿನಾರು ಕೃಷಿ ಜೀವನದೊಟ್ಟಿಗೆ ಹವ್ಯಾಸಿ ಯಕ್ಷಗಾನ ಕಲಾವಿದರಾದು ತುಳು ನಾಟಕ ಕಲಾವಿದರಾದಲ ಗುರುತಿಸ ಹೊಂದಿನಾರು. ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಲಾದ ರಾಯಚೂರು ಜಿಲ್ಲೆ ಬಂಟ್ವಾಳ ಪುತ್ತೂರು ಸುಳ್ಯಲ್ಲಿಡ್ ಪೊರ್ಲುಡೆ ಕಾರ್ಯನಿರ್ವಹಿಸಾಯಿನಾರು. ಸರ್ ಇನಿತ್ತ ನಮ್ಮ ಕಾರ್ಯಕ್ರಮದ ಬಗೆಟ್ ಇರೆನ ವಿಚಾರುಳಿನ ಎಂಕುಲೊಟ್ಟುಗು ಪಟ್ಟುನೋಡು ಪಂಡದು ಕೇನೊಂದುಲ್ಲ. ಸರ್ವರೇಕ್ಲ ಸೊಲ್ಮೇಲು ಕೇನೊಂದುಂಡದೆ ಕೇನುಂಡು ಸರ್ ಕೇನುಂಡು. ಇನ್ನಿತ್ತ ಈ ಬಾರಿ ಉಪಯುಕ್ತ ಯೂಸ್ಫುಲ್ ಪ್ರೋಗ್ರಾಮ್ ಅಂದೆ ಎನ್ನೊಂದೆ ಮೆನ್ಕೊಂದುಂಡು ಮದೆಯ ತಿತ್ತಿನ ತುಳು ಲಿಪಿ ಇನ್ನಿತ ಈ ಕಾರ್ಯಕ್ರಮಟ್ಟು ಗುರ್ಕಾರ್ಮೆ ಸ್ಥಾನ ಟುಪ್ಪಿನ ಡಾಕ್ಟರ್ ಜಗದೀಶ್ ಬಾಳ ಸರ್ ಬೊಕ್ಕ ತುಳು ಲಿಪಿತ್ತ ಬಗ್ಗೆ ಬಾರಿ ವಿವರವಾದ ಮಾಹಿತಿ ಕೊರ್ನೆತ್ತಿನ ಗೀತಾ ಲಕ್ಷ್ಮೀಶ್ ಮೇಲೆ ಬೊಕ್ಕ ಮಾನಾಧಿಕತ ಬಿನ್ನೇರು ನಮ್ಮ ಸುಳ್ಯತ ಶ್ರೀ ರಾಮಚಂದ್ರ ಪಲ್ಲತ್ತಡ್ಕ ಸರ್ ಬೊಕ್ಕ ವಿಶೇಷವಾದ ಎನ್ನ ಆತ್ಮೀಯರು ಧರ್ಮಸ್ಥಳ ತುಳು ಮಂಜುನಾಥೇಶ್ವರ ತುಳು ಪೀಠದ ಸಂಯೋಜಕರಾಯನ ಮಾಧವರೇ ಅಂಚನೆ ಕಾರ್ಯಕ್ರಮದ ಸಂಯೋಜಕರಾಯನ ರಾಹುಲ್ ಸರ್ ಬೊಕ್ಕ ಪ್ರಾಂಶುಪಾಲರಾಯನ ಲಕ್ಷ್ಮೀದೇವಿ ಎಲ್ ಮೇಡಮ್ ತುಳು ಸಾಹಿತ್ಯ ರಂಗಟು ಬಾರಿ ಕೃಷಿ ಮಲ್ತಿನ ಅತ್ಯನ ಕನ್ನಡ ವಿಭಾಗಟು ಕನ್ನಡಟು ಬಾರಿ ಆಸಕ್ತಿ ಇಟ್ಟು ಭಾಗವಹಿಸೊಂದುಲ್ಲೆ ಅಂಡ ತುಳು ಪನ್ಪಿನವು ಎಂಕ್ಲೆಗ್ ಪೂರ ಬಾರಿ ಒಂಜಿ ಆತ್ಮೀಯ ಭಾಷೆ ಏನ್ ತೆರಿಯೊಂದು ಲೆಕ್ಕ ಭಾರತ ದೇಶದ ಬಾರಿ ಆದಿ ಭಾಷೆ ಐನಿಟ್ ತುಳುಲ ತಮಿಳುಲ ಒಂಜಿ ಎಂದು ಪನ್ಪುನ ರೆಡ್ಡುಲ ಬಾರಿ ಆದಿ ಭಾಷೆ ಎಂದು ಪನ್ಪುನ ಎನ್ನ ಮನಸ್ಸು ತೆರಿಯಂದೆ. ವಿಶೇಷವಾದ ಸರ್ ಇತ್ತೆ ಪಾತೆರ್ನಕ ಪಂಡಿರು ತುಳು ಲಿಪಿತ ಆಕ್ಸೆಂಟ್ ಬಗ್ಗೆ ಬೇತೆ ಬೇತೆ ಪ್ರದೇಶಟು ಬೇತೆ ಬೇತೆ ಉಂಡು. ಕೇರಳಡ್ತು ವಯನಾಡು ಎಂಕ್ಲನ್ ಇಲ್ಲಡೆ ಡೈಲಾಗ್ ಬತ್ತಿಪುಡಕ ಅಕ್ಲ ಕಾಸರಗೋಡು ಕೇರಳದ ಭಾಗ ಅಂದ್ ಎನ್ನು ಜೇರಿಗೆ ಐನ ಅಕ್ಲ ತುಳುನಾಡು ಪನ್ಪೇರು ಪನ್ಪುನೇನು ಅಕ್ಲ ಎಂಕ್ಲ ಇಲ್ಲಡೆ ಬತ್ತಿಪುನಕ ಮಂಡೇರು. ಸೊ ಕಾಸರಗೋಡು ಉಡ್ತು ಬಾರ್ಕೂರು ಮುಟ್ಟ ಭಾಷೆತ ಆಕ್ಸೆಂಟ್ ಬೇತೆ ಬೇತೆ ರೀತಿಟ್ ಉಪ್ಪುನವು ಉಂಡು. ಸರ್ ಇತ್ತೆ ಪಂಡ್ಲೆಕ್ಕನೆ ಕೆಲವು ಸರ್ತಿ ಎಂಕ್ಲ ಎಲ್ಲ ಸುಳ್ಳು ಬಿಟ್ಟುಂಟಲ್ಲ ಸ್ಟಡಿ ಮಾಡ್ತಾನೆ ಧರ್ಮಸ್ಥಳ ಬೇತೆ ಬೇತೆ ಬೇಲೆ ಮಲ್ಪನಾಗ ಆ ರೀತಿ ಫೀಲಿಂಗ್ ಬರ್ತಂಟ್ಲ ಅವೆಂಕ್ ಒಂಜಿ ಇನ್ಫಿಯಾರಿಟಿ ಕಾಂಪ್ಲೆಕ್ಸ್ ಡೆವಲಪ್ ಮಾಡ್ತಿದ್ವಿ. ಒಂಜಿ ರೀತಿ ನಮ್ಮ ಕನ್ನಡ ಭಾಷೆಟ್ಲ ಅಂಚಿನ ಆಕ್ಸೆಂಟ್ ವೇರಿಯೇಷನ್ ಉಂಡು. ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಟಾವಡು ಬೆಂಗಳೂರು ಟಾವಡು ಮಂಗಳೂರು ಕನ್ನಡನ ಒಂಜಿ ಕಾಮಿಡಿ ಪಾಯಿಂಟ್ ಆಫ್ ವ್ಯೂ ಐನ್ ಪ್ರಾಜೆಕ್ಟ್ ಮಲ್ಪನೆ ನಮ್ಮ ತೂಂದುಲ್ಲ ಬಾರಿ ವರ್ಷ ತಿಂಚಿ ಆಂಡ ಇತ್ತೆ ಋಷಭ್ ಶೆಟ್ಟಿ ರೋಜ್ ರೆಡ್ ಫಿಲ್ಮ್ ಬತ್ತಿ ಬುಕ್ ಮಂಗಳೂರು ಕನ್ನಡಕ್ಕೂ ಭಾರಿ ವ್ಯಾಲ್ಯೂ ಇಪ್ಪುನೇನಿಲ್ಲ ಐನ್ ಒಂಜಿ ರೆಸ್ಪೆಕ್ಟ್ಫುಲ್ ಆತು ತೂಪುನೇನಿಲ್ಲ ನಮ್ಮ ಗಮನಿಸ ಒಂದಿಲ್ಲ. ಅಂಚಾತ್ ಆಕ್ಸೆಂಟ್ ಅಥವಾ ಭಾಷೆತ ವೇರಿಯೇಷನ್ എടുത്ത് ಭಾಷೆತ ಬಗ್ಗೆ ಕೀಳರಿಮೆ ಅಥವಾ ಮೇಲರಿಮೆ ಬರೋದೊಂದು ಎನ್ನಿನಂತೆ ಬಟ್ ಇಂಕ್ಲ ಕಾಲೇಜ್ ಲೈಫ್ ಅಂಚಿನ ಅನುಭವ ಆಗ್ತಂದು ಸಾರ್ಲ ಆ ವಿಷಯ ಪ್ರಸ್ತಾಪ ಮಲ್ದೇರು ಮುಂದುವರಿಸುತ್ತ ಈತ್ ಪ್ರಾಕೃತ ಭಾರಿ ದುಂಬುತ ಭಾಷೆ ಭಾರಿ ಆತ್ಮೀಯವಾದ ಭಾಷೆ ಎಂಟ್ಲಿಗೆ ಭಾಷೆ ಬೈ ಬರ್ತ್ ಹೆಂಗ್ ಕೊಂಕಣಿ ಭಾಷೆ ಭಾಷೆನ ಊರುಟು ಸುಳ್ಯತ ತುಳು ಬುಕ್ ಅರೆ ಭಾಷೆ ಮೂಲ ಸುಳ್ಯಟ ಗೌಡ ಜನಾಂಗದ ಅರೆ ಭಾಷೆ ಉಂಡು ಎಂಕ ತುಳುಡ್ತಲ ಅರೆ ಭಾಷೆ ಬಾರಿ ಅರೆ ಕನ್ನಡ
ಬಾರಿ ಫ್ಯಾಮಿಲಿಯರ್ ಇರ್ತಿತ್ತು ಮುಂಜಿ ಕಾಲಡು. ಏಪನ್ ಧರ್ಮಸ್ಥಳ ಕಾಲೇಜಿಗೆ ಹೋಯೇನು ತುಳು ಬಾರಿ ಅಡ್ವಾನ್ಸ್ ಆವಂತ ಗೊತ್ತುಂಡು. ತುಳುಟ್ಟು ಬಾರಿ ಪಾತಿರಿಯರ್ಲ ಮಾಂತ ಕಾನ್ವರ್ಸೇಷನ್ ತುಳುಟ್ಟೆ ಅವಂತದ್ದು ಇವನ್ ವಿತ್ ಲೆಕ್ಚರ್ ನೊಟ್ಟು ಕ್ಲಸನ್ ತುಳುಟು ನಮ್ಮ ಪಾತಿರ್ ಅಂತಿತ್ತು. ಅಡೆ ಮುಟ್ಟ ಫ್ಯಾಮಿಲಿಯರ್ ಅಂಡ್ ಅವು ಫ್ಯಾಮಿಲಿಯರ್ ಬಂಟ ನಮ್ಮ ಇತ್ತ ಓಳು ಬೇತೆ ಊರುಟ್ಟು ತಿಕ್ಕುಂಟ್ಲ ತುಳುಟ್ಟೆ ಪಾತಿರ ಮಂಗಳೂರು ತಕ್ಲು ನಮ್ಮ ಬೇತೆ ಊರುಟ್ಟು ಏನು ರಾಯಚೂರು ಬೇತೆ ಬೇತೆ ಜಿಲ್ಲೆ ಬೇಲೆ ಮಲ್ಪುನಕಲ್ಲ ಇಂಕವು ಫೀಲಿಂಗ್ ಬರ್ತುಂಡು. ಹೊರ ಮಂಗಳೂರು ಒಂದು ಗೊತ್ತಾಗಿ ಕೂಡಲೇ ನಮ್ಮ ತುಳುಟ್ಟೆ ಪಾತಿರ ಶುರು ಅಲ್ಪ ಕನ್ನಡ ಅನ್ಪುನ ಸೈಡ್ಗೆ ಹೋಗ್ಕೊಂಡು ಆತ್ಮೀಯರಾತ್ ನಮ್ಮ ಪೂರ ಸೇರ್ನಂಚಿನ ನಮ್ಮನ್ನು ಪೂರ ಒಂಜಿ ಮಲ್ಪುನಂಚಿನ ಭಾಷೆಯು ಐನ ಬಗ್ಗೆ ನಂಕ್ಲೆಗ್ ಮಾಂತೆರೆಕ್ಲ ಅಭಿಮಾನ ಉಂಡು. ಅಂಟ ಒಂಜಿ ಸಾಹಿತ್ಯಿಕ ರಂಗಟ್ ಡೆವಲಪ್ ಆವುಡಂಟ ಮೇಡಮ್ ಇತ್ತೆ ಐನ ವಿವರ ಪನ್ಲೆಕ್ಕನಿ ಐನ ಲಿಪಿತ್ತ ಡೆವಲಪ್ಮೆಂಟ್ ಬಾರಿ ಇಂಪಾರ್ಟೆಂಟ್ ಎಂದು ಮಾಂತೆರ್ಲ ತೆರೆಯುಂಡು. ಲಿಪಿತ್ತ ಸ್ಟಡಿ ಬಹುಶಃ ಸಾಹಿತ್ಯಿಕವಾದ ಪುಸ್ತಕಲು ಇತ್ತ ಎಂಚಿನ ತುಳು ಪುಸ್ತಕ ಬರ್ತಂದ್ರೆ ಕನ್ನಡ ಲಿಪಿ ಟೈಪುಂಡು. ಕನ್ನಡ ಲಿಪಿ ಓದಿರ್ಲ ಮಾಂತೆರ್ಲ ಕಲ್ತು ನಡ್ತತ್ ಐನೆ ಬಳಕೆ ಆವಂತುಂಡು. ಬಟ್ ತುಳು ಲಿಪಿಲ ಭಾರಿ ದುಂಬುಕ ಲಿಪಿ ಆಯ್ನ ನಡ್ತತ್ ಐಕ್ಲ ಪ್ರಾಮುಖ್ಯತೆ ತಿಕ್ಕೊಡೈನು ಸತ್ಯವೈನ ವಿಷಯನಿ. ಬಹುಶಃ ಐನ ಬಗ್ಗೆ ಒಂಜಿ ಗೊತ್ತುಜಿ ಅಂಕ್ ಇಂದು ಒಡೆಮುಟ್ಟ ಸಾಧ್ಯತೆ ಉಂಡು ಇಂದು ಗೊತ್ತುಜಿ. ಮಲ್ಲ ಎಜುಕೇಶನ್ ರಂಗದ ಮಲ್ಲಕ್ಲು ಪೂರ ಉಳ್ಳಾರು ಇಂದು ಗ್ರೂಪ್ ವೆಬಿನಾರ್ ಉಳ್ಳಾರು ಸುಮಾರು 31 ಜನದನ್ನು ಜಾಯಿನ್ ಆಗ್ತೀರಿ. ಅಂಚಾತ್ ಇಂದೊಂಜಿ ಲ್ಯಾಂಗ್ವೇಜ್ ಆತ್ ಒಳಾಂಟ ಆಡ್ ಮಾಡ್ತಾರ ಆಪುಂಡ ಒಂಜಿ ಲಿಪಿ ಆತ್ ಲ್ಯಾಂಗ್ವೇಜ್ ಆತ್ ಸ್ಕೂಲ್ ಕರಿಕ್ಯುಲರ್ ಆಕ್ಟಿವಿಟೀಸ್ ಒಂದು ಪಂಡತಲ ಬಹುಶಃ ಅದನ್ನ ಬಗ್ಗೆ ಚರ್ಚೆ ಮಲ್ದೊಂದಿಪ್ಪಾರು. ಇದು ಎನ್ನ ಉಳ್ಳಾಯಿ ಬರ್ತದೆ ಒಂಜಿ ಫೀಲ್ ಆತ್. ಈ ದೃಷ್ಟಿಕೋನ ಒಂಜಿ ನಮಕ್ ದಿನನಿತ್ಯದ ಬಳಕೆಟ್ ಇಂದು ಯೂಸ್ಫುಲ್ ಒಂದು ಆಂಟ ಐನ ಡೆವಲಪ್ಮೆಂಟ್ ಜಾಸ್ತಿ ಆಗ್ತದೆ. ಉದಾಹರಣೆಗೆ ನನ್ನ ರಾಯಚೂರು ಕೆಲಸ ಮಲ್ಪನಾಗ ಅಲ್ಪ ಹಂಪಿಟ್ ಆಳ್ವಿಕೆ ಮಲ್ತಂತಿರ್ತನ ಶ್ರೀಕೃಷ್ಣ ದೇವರಾಯ ಅಮುಕ್ತ ಮೌಲ್ಯ ಅಂದ್ರೆ ತೆಲುಗುಟು ಬರೇನೆ ಅವಾಗ ಹಂಪಿಟ್ ಅಥವಾ ಇತ್ತ ಹೈದರಾಬಾದ್ ಕರ್ನಾಟಕ ತೆಲುಗು ಏತ್ ಡಾಮಿನೇಟ್ ಇತ್ತಂದ್ರೆ ನಮ್ಮ ಇತ್ತೆ ಗೊತ್ತಾಗ್ಕೊಂಡು ಪಾತಿರ್ನೆ ಬರೆಪುಣೆ ಪೂರ ತೆಲುಗುಟ ಇತ್ತಂದಲ್ಲಿ. ಬಟ್ ಇತ್ತೆ ಏಪೋ ನಮ್ಮನ ಭಾಷಾವಾರು ಪ್ರಾಂತ್ಯ ವಿಭಾಗವಾದ ಶಾಲೆ ಕಾಲೇಜ್ ಪೂರ ಕನ್ನಡಟೆ ಬತ್ತಂಡ ಇತ್ತೆಲ್ಲ ತೆಲುಗು ಪ್ರಭಾವ ಮಸ್ತ್ ಕಮ್ಮಿ ಆಗ್ತದೆ. ಕನ್ನಡನೇ ಡೆವಲಪ್ ಆವಂತ ಬರ್ತದೆ. ಏಪ ಆಡಳಿತಾತ್ಮಕವಾದ ಯೂಸ್ ಬರ್ಕೊಂಡ ಐನ ಡೆವಲಪ್ಮೆಂಟ್ ಆಪುನಂಚಿನ ಸಾಧ್ಯತೆ ಮಸ್ತ್ ಉಪ್ಪುಂಡು. ನಮ್ಮ ಆಡಳಿತಾತ್ಮಕವಾದ ಮಾಂತೆರ್ಲ ಉಪ್ಪು ನೆಡ್ತಾತ ನಾವು ಐನ ದೃಷ್ಟಿಸ್ಲ ನಾವು ಮಾಂತೆರ್ಲ ಯೋಚನೆ ಮಲ್ಪೊಳಿ ಒಂದು ಎನ್ನ ಒಂಜಿ ವೈಯಕ್ತಿಕವೈನ ಭಾವನೆ. ಈ ವೆಬಿನಾರ್ ಕಾರ್ಯಕ್ರಮಕ್ಕೆ ಸೇರಿಯರ ಮುಖ್ಯವಾದ ಕಾರಣ ಡಾಕ್ಟರ್ ಮಾಧವ್ MK ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠದ ಸಂಯೋಜಕರು ಬಾರಿ ಆತ್ಮೀಯರು ನಮಕ್ ಒಂದು ಕಾಲಟು ಒಡನಾಡಿಯಾತು ಮಾಂತ ಅದಾವು ಆ ಸಂದರ್ಭಡು ಪ್ರಾರಂಭಿಕ ಹಂತವು ಮಧ್ಯವರ್ಜನ ಶಿಬಿರ ಬೆಳ್ತಂಗಡಿ ನಡೆಸುತ್ತಿನ ಸಂದರ್ಭಡು ಬೀದಿ ಪೋತು ಪೂರ ನಾವು ನಾಟಕ ಮಾಡ್ತದ ಮಧ್ಯವರ್ಜನ ಶಿಬಿರ ಇಲ್ಲಿ ತುಳು ಭಾಷೆ ನಾಟಕ ಮಾಡ್ತ ಅವು ಪೂರ ಇಂಕ ಮೆಮೊರಿ ರೀಕಾಲ್ ಅಂಡ್ ಸೊ ಮಾಧವರೆಕ್ಲ ವಿಶೇಷವಾಯ್ತ ವೈನ ಎನ್ನ ಧನ್ಯವಾದಗಳನ್ನು ಸಮರ್ಪಣೆ ಮಲ್ತೊಂದು ನಮ್ಮಡ್ತಾತು ದಾಯ್ತಂತ ನಿಕ್ಕ ಸಹಕಾರ ಇತ್ತಂತ ದಯವಿಟ್ಟು ನಮ್ಮಟ ಸಂಪರ್ಕ ಮಲ್ಪೊಲಿ ನಮ್ಮ ಸಾಧ್ಯವಾಯಿನ ಮಟ್ಟಕ್ಕೆ ನಿಕ್ಕ ಸಹಕಾರ ಮಲ್ಪರ ಸಿದ್ಧ ಉಳ್ಳು ಅಂತ ಕಂಡಂತು ನಿಕ್ಕ ಪಾತಿರ ಅವಕಾಶ ದೊಡ್ಡ ಪಾತಿರ ಅವಕಾಶ ಕೊನ್ನ ಮಾಂತೇರಿಕ್ಲ ಎನ್ನ ಹೃದಯ ಪೂರ್ವಕ ಧನ್ಯವಾದಗಳನ್ನು ಸಂಭಾವನೆ. ತುಳು ಭಾಷೆ ಮಹಿಳಾ ಕಾಲೇಜು ಬಲ್ಮಠ ಮಂಗಳೂರು ನೆತ್ತ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಜಗದೀಶ ಬಾಳಮೇರೆ ಅರೆನ ಒಂಜಿ ಎಲ್ಲ ಪೊಲಬುನು ನಿಖಿಲ ದುಂಬುದಿ ಒಂದುಲ್ಲೆ 1989 2017 ಮುಟ್ಟ ಡಾಕ್ಟರ್ NSAM ಪ್ರಥಮ ದರ್ಜೆ ಕಾಲೇಜು ನಿಟ್ಟೆ, ಸರಕಾರಿ ಪ್ರಥಮ ದರ್ಜೆ ಕಾಲೇಜು ತೆಂಕನಿಡಿಯೂರು ಉಡುಪಿ, ಸರಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಹಳೆಯಂಗಡಿ ಇಂಚ ಬೇತೆ ಬೇತೆ ವಿದ್ಯಾಸಂಸ್ಥೆಲೆಡ್ ಕಾರ್ಯನಿರ್ವಹಿಸಾದು ಪ್ರಸ್ತುತ ಸರಕಾರಿ ಮಹಿಳಾ ಪ್ರಥಮ ದರ್ಜೆ ಕಾಲೇಜು ಬಲ್ಮಠ ಮಂಗಳೂರು ಮೂಲು ಪ್ರಾಂಶುಪಾಲರಾದ ಕಾರ್ಯನಿರ್ವಹಿಸ ಒಂದುಲ್ಲೇರು. ಮಂಗಳೂರು ವಿ ಸೆನೆಟ್ ಶೈಕ್ಷಣಿಕ ಮಂಡಳಿದ ಪೂರ್ವ ಸದಸ್ಯರಾದ ಮಂಗಳೂರು ಕಾಮರ್ಸ್ ಟೀಚರ್ಸ್ ಅಸೋಸಿಯೇಷನ್ ದ ಖಜಾಂಜಿಲಾದ ಲಯನ್ಸ್ ಕ್ಲಬ್ ಹಳೆಯಂಗಡಿದ ಕಾರ್ಯದರ್ಶಿಲ ಆದ ಬೆಂದಿನಾರು. ಡಾಕ್ಟರ್ NSAM ಪ್ರಥಮ ದರ್ಜೆ ಕಾಲೇಜು ನಿಟ್ಟೆ ಬುಕ್ಕ ಸರಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಹಳೆಯಂಗಡಿದ NSS ಆಫೀಸರ್ ಆದ್ಲ ಮೇರೆ ಕಾರ್ಯನಿರ್ವಹಿಸಾದರು. ಮೇಲಿನ ಸಾಧನೆಗೆ 2008 ಸಾಲದ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಬೆಸ್ಟ್ NSS ಪ್ರೋಗ್ರಾಮ್ ಆಫೀಸರ್ ಅವಾರ್ಡ್ಲ ಮೆರೆಗೆ ಸಂದದಂಡು.
ಜಲ ಸಂರಕ್ಷಣೆ ಬೊಕ್ಕ ಜಲ ಸಾಕ್ಷರತೆ ಮಳೆ ನೀರು ಕೊಯ್ಲು ಉಂದೆತ ಬಗೆಟ್ ಇರುವ ವರ್ಷಡ್ದುಲ ಹೆಚ್ಚು ಆ ಕ್ಷೇತ್ರಡು ಮೇರು ಬೆಂದಿನಾರು. ಮಸ್ತ್ ಕಾರ್ಯಗಳೆಲ್ಲ ಆಯೋಜನೆ ಮಲ್ದಿರು. Interventions and strategies in the portable water management system in Mangalore city ಪನ್ಪಿನ ವಿಷಯಡು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಡಾಕ್ಟರೇಟ್ ಮೇರೆ ಪಡೆತೆರು. ಸರಿ ಇನ್ನಿತ ಈ ವೆಬಿನಾರ್ಡು ಗುರ್ಕಾರ್ಮೆದ ರಡ್ಡು ಪಾತಿರಡು ಪಂಡದೆ ಇರಡ ಭಿನ್ನೈತಂದುಲ್ಲ. ಗೇನದ ಪೊಲುಬುಡುಪುನ ಮಾತರೆಗ್ಲ ಪ್ರೀತಿದ ಸೊಲ್ಮೇಲು ಬಾರಿ ಒಂಜಿ ಪೊರ್ಲುದ ಪ್ರೋಗ್ರಾಮ್ ಮೆನ್ಕೊಂದುಂಡು ಮದಯಾತಿನ ತುಳು ಲಿಪಿ ಪನಿಪಿರದ ಬಗ್ಗೆ ಬಾರಿ ಪೊರ್ಲುಡು ನಂಗೆ ಒಂಜಿ ಮಾಹಿತಿ ಕುರಿಯರು ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಬಿನ್ನೆರಾದುಪುನ ಈ ಕಾರ್ಯಕ್ರಮಡು ಜಯಪ್ರಕಾಶರೇ ಅಂಚನೆ ಕೊಡುಂಜಿ ಬಿನ್ನೆರಾದುಪುನ ರಾಮಚಂದ್ರ ಪಲ್ಲತಡ್ಕ ಮೇರೆ ಕಾರ್ಯಕ್ರಮವು ಎಂಕ್ ಬರ್ರೆ ಕಾರಣ ಆಯ್ನ ಡಾಕ್ಟರ್ ಮಾಧವೇರ ಅಂಚನೆ ಏನನ್ನು ಕಾಂಟ್ಯಾಕ್ಟ್ ಮಲ್ತದ ಎಂಕ್ ಬೋರ್ಡ್ ಆಯ್ತಿನ ಲಿಂಕ್ ಮಾತ ಕಡೆ ಪುಡ್ದು ಕೋಆರ್ಡಿನೇಷನ್ ಮಲ್ತಿನ ರಾಹುಲ್ ರೇ ಯೂನಿವರ್ಸಿಟಿದ ಸಂಧ್ಯಾ ಕಾಲೇಜ್ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಲಕ್ಷ್ಮೀದೇವಿ ಮೇರೆ ಬೊಕ್ಕ ಈ ಕಾರ್ಯಕ್ರಮಡು ಭಾಗವಹಿಸೋದು ಪುನಃ ಮಾತ ಪ್ರೀತಿದ ತುಳು ಜನಕ್ಲೆಗ್ಲ ಪ್ರೀತಿದ ಸೊಲ್ಮೇಲು ಗೀತಾ ಲಕ್ಷ್ಮೀಶ್ ಬಾರಿ ಪೊರ್ಲುಡು ನಂಗೆ ಎಕ್ಸ್ಪ್ಲೈನ್ ಮಲ್ತೀರಿ ತುಳು ಲಿಪಿತ ಇತಿಹಾಸ ಅಳ್ತು ಪತ್ತಿನ ಇನಿ ನಮ್ಮ ಕಂಪ್ಯೂಟರ್ಗಾದುಪ್ಪು ಅಥವಾ ಮೊಬೈಲ್ಗೆ ಬೋಡಿತ್ತಿನ ಯುನಿಕೋಡ್ ಮುಟ್ಟದ ಎಂಚಿನ ಮಾತ ಬೇಲೆ ಆ ಒಂದು ಉಂಡು ಪಂಡದ ಬಾರಿ ಪೊರ್ಲುಡು ಬಂಡಿರೆ ಸಹಜವಾದ ಆರು ಪಂಡ್ಲಕ್ಕೆ ನಂಗೆ ಮಾತ ಒಂಜಿ ಉಪ್ಪುಂದಾದ ಮುಂಡಂದಾಂಡ ನಮ್ಮ ಅವಳ ಪ್ರಾಯದ ಅಕ್ಲೆಗೆ ಇತ್ತ ಆ ಲಿಪಿನ್ ತೂನಾಗ ಅವು ನಂಗೆ ನನ್ನ ಕಲ್ಪರ ಬಾರಿ ಭಂಗ ಅಂದ ಮಾಡ್ತಿರೋ ಒಂಜಿ ಬರ್ಪುಂಡು ಒಂದು ಎಂಚಿನ ಇತ್ತಂಡಲ್ಲಿ ಈ ಭಾಷೆನ ನಮ್ಮ ಸಾಮಾನ್ಯ ತುಪ್ಪ ನಮ್ಮ ಭಾಷೆನ ಜೋಕ್ಲು ಆದ ಉಪ್ಪುನಾಗ ಎಲ್ಲಿ ಉಪ್ಪುನಾಗ ಜೋಕ್ಲೆಗೆ ಬಹಳ ಬಾರಿ ಪೊರ್ಲುಡು ಭಾಷೆ ಬತ್ತು ಬಿಡ್ಪು ಆಕ್ಲು ಗೊಬ್ಬೊಂದು ಉಪ್ಪುನೇನೆ ಬೇತೆ ಭಾಷೆನ ಬೇತೆ ಜೋಕುಳ್ಳ ಕಲ್ತೊಂದು ಬಿಡ್ಪೇರು ಅವ್ ಅಂಚಿನ ಸಂದರ್ಭಡೆ ಅವೇನೊಂಜಿ ಭಾಷೆದ ಲಿಪಿನ ಒಂಜಿ ಜಾರಿಗೆ ಕಂತಣ್ಣಂದಾಂಡ ಬಾರಿ ಲಾಯ್ಕಿಂದ ಅನ್ನೊಂಜಿ ಅಭಿಪ್ರಾಯ ದಾಬಣ್ಣ ಇತ್ತೊಂಜಿ ನಮ್ಮ ಕೇಂದ್ರ ಸರ್ಕಾರ ಹೊಸ ನ್ಯೂ ಎಜುಕೇಶನ್ ಪಾಲಿಸಿ ನ್ಯಾಷನಲ್ ಎಜುಕೇಶನ್ ಪಾಲಿಸಿನ ಪತ್ತೊಂಬರುಂಡು ಅಪ್ಪನಾಗ ಐಟ್ ಇಂಚಿನ ಈ ಲೋಕಲ್ ಲ್ಯಾಂಗ್ವೇಜಸ್ ಒಂಚೂರು ಜಾಸ್ತಿ ಮಹತ್ವ ಕೊಡ್ಪೇರೆ ನಮ್ಮ ಅವೇನು ಮಾತ ಒಂಜಿ ಬಾರಿ ಒಂಜಿ ಯೋಚನೆ ಮಲ್ತದ ಅವೇನ ಎಲ್ಲಿ ಉಪ್ಪುನಾಗನೆ ಆ ಲಿಪಿತ ಒಂಜಿ ಪರಿಚಯ ಜೋಕಲೆಗೆ ಆಪಿಲಕ್ಕ ಅಣ್ಣಂದಾಟ ದುಂಬದ ದಿನೊಟ್ಟು ಅವು ಬಾರಿ ಒಂಜಿ ಮಲ್ಲ ರೀತಿ ಬಳಕೆಡ ಬರಪಿನ ಚಾನ್ಸ್ ಉಂಡು ಬೊಕ್ಕ ನಮ್ಮ ಜಯಪ್ರಕಾಶರ ಪಾತ್ರನ ಬಂಡಿರೆ ಇಂದೇನು ಪಠ್ಯಕ್ರಮದ ಯೋಚನೆ ಮಲ್ಪಡೊಂದು ಖಂಡಿತವಾದ ನಮ್ಮ ಯೂನಿವರ್ಸಿಟಿ ನಮ್ಮ ತುಳು ಅಭಿಮಾನಿಲ್ ಒಂಜಿ ಆತ ಪ್ರಯತ್ನದ ಮೂಲಕವಾದ ನಮ್ಮ ಮಾಧವರ್ಲ ಇಟ್ಟ ಬಾರಿ ಬೆನೊಂದುಲ್ಲೇರೆ ಕೆಲವು ಶಾಲೆ ನೇನ ಒಂಜಿ ಪಠ್ಯಕ್ರಮದ ಇತ್ತ ಉಂಡು ಆಂಡ ನನ್ನಲವು ದುಂಬು ಬಾರಿ ಸುಮಾರು ಉಂಡು ತೇಬಣ್ಣಗ ಕೆಲವು ಕಡೆಟ್ ಆಯ್ಕೆ ಸರಿ ಕಟ್ಟಿನ ವ್ಯವಸ್ಥೆ ಪೂಜಿ ಬೊಕ್ಕ ಪಾಠ ಪಂಡು ಕೊಳ್ಪಿನಿ ಏರು ಪಂಪಿನ ಒಂಜಿ ಕೆಲವು ಬೊಕ್ಕ ಕೆಲವು ನಮ್ಮ ಸರ್ಕಾರದ ಇಲಾಖೆದ ಕೆಲವು ನಿಯಮಲು ಮಾತಪ್ಪುನಾಗ ಈತೆ ಸಂಖ್ಯೆ ಪೊಡು ಜೋಕುಲ್ ಬಣ್ಣಗ ಕೆಲವು ಅಡೆತಡೆ ಆಪುಂಡು ಅವು ಪ್ರಾರಂಭದ ಹಂತೋಡು ಇತ್ತಿನ ಅಂತೂ ಅಂಚಿನ ಒಂಜಿ ಪ್ರಯತ್ನ ಅವೊಂದುಂಡು ನಮ್ಮ ರಾಮಚಂದ್ರ ಬಣ್ಲೆಕ್ಕನೆ ನಮ್ಮ ಕನ್ನಡೋಡು ಏತನ ಮುಂದೆ ಕನ್ನಡ ಉಂಡ ಆರು ಬಣ್ಲೆಕ್ಕೆ ನಮ್ಮ ಮಂಗಳೂರು ಕನ್ನಡ ತಮಾಷೆ ಮಲ್ಪೇರು ಅಂಚೆನೆ ಕನ್ನಡೋಡು ಏತನ ಮುಂದೆ ಕನ್ನಡ ಉಂಡ ಆತೆ ನಮ್ಮ ತುಳುಟ್ಲ ಒಂಜೊಂಜಿ ಕಡೆಟ್ಟು ಕೊಂಡುಂದಾಂಡ ಒಂಜೊಂಜಿ ಪರಿಸರಗೂ ತುಳುಟು ಒಂಜೊಂಜಿ ವ್ಯತ್ಯಾಸ ನಮ್ಮ ತೂಪ ದೇವಣ್ಣಂದಾಂಡ ಒಂಜಿ ಶ್ರೀಮಂತ ಭಾಷೆದ ಲಕ್ಷಣ ಅಂದು ಎಂಕ್ ತೋಜುಂಡವು ಒಂಜೇ ರೀತಿ ಉಪ್ಪೊಡುಂದಾಲಜ್ಜಿ ಶ್ರೀಮಂತ ಭಾಷೆದ ಲಕ್ಷಣ ನಮ್ಮ ಒಂಜಿ ದಾದ ಮಣ್ಣಂದಾಂಡ ಎಂಕ್ ಈ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪನಾರ್ಲ ಒಂಜಿ ಆ ತುಳು ಪಾತಿರ್ನ ತೂನಾಗ ಏತ್ತು ಪೊರ್ಲುಡು ಪಾತಿರ್ವೇರು ಪಣ್ಣಗ ಒಂಜಿ ಬಾರಿ ಒಂಜಿ ಅವನ ಕೇಂದ್ರೆಗೆ ನಮ್ಮ ಭಾಷೆನ ನಮ್ಮ ಇಂಚ ಒಂಜಿ ಕೇಂದ್ರ ಬಾರಿ ಖುಷಿ ಆಪುಂಡು ನಮ್ಮ ಇಂದೇನು ನಮ್ಮ ಇಂಚಿನ ಐತ ತುಳು ಲಿಪಿತ ಬಗ್ಗೆ ಪ್ರಯತ್ನ ಮಲ್ಪನದ ಜೊತೆಗೆ ನಮ್ಮ ಮಲಮಲ್ಲ ವೇದಿಕೆಡ್ ಕಾರ್ಯಕ್ರಮನ ಕನ್ನಡದ ಜೊತೆ ತುಳುನ್ಲ ಒಂಜಿ ವೇದಿಕೆಡ್ ಮಾತ ಪಾತಿರ್ಲೆಕ್ಕ ಬೊಕ್ಕ ಜೋಕ್ಲೆಗೆ
ತುಳು ಕಾರ್ಯಕ್ರಮ ಮಾತ ಬಾರ ಅಕ್ಲೆಗೆ ಇಲ್ಲಡಿ ಏತ ಬಾತಿರಲ್ಲ ಜೋಕ್ಲೇನ್ ಬೋದು ಒಂಜಿ ವೇದಿಕೆ ಬೋದು ತುಳು ಬಾತಿರ್ಲೆ ಬಣ್ಣಂದಂಟ ಯಾನ್ NSS ಆಫೀಸರ್ ಹೊತ್ನ ತೂತಿನಾಯಿ ಅಕುಲ್ ತಿರ್ತಡು ಕೂಡ ಒಂದು ದುಡ್ಡು ಏತರಲ್ಲ ಬಾತಿರ್ವೆ ಅಣ್ಣ ಮಿತ್ತು ಬೋದು ಬಾತಿರ ಬಣ್ಣಂದಂಡ ಅಕ್ಲೆಗೆ ಮದತೆ ಒಪ್ಪಿನಿ ಪಣ್ಣಗ ಅಂಚೆ ನಮ್ಮ ಮಲಮಲ್ಲ ವೇದಿಕೆ ಪೂರ ನಮ್ಮ ಇಂಚಿನ ಬಾತಿರ್ನ ಕೆಲವು ಶಬ್ದ ಉಳ್ಳಂಕ ಪಕ್ಕ ತಿಕ್ಕರ ಬಂಗಾವು ಅಣ್ಣ ಮಲ್ಲೆಜಿ ಒಂಜಿ ಪ್ರಯತ್ನ ಮಲ್ತಂಡ ನುಮ್ಮದೆನ್ನೋಟು ಆ ರೀತಿ ಆದಲ್ಲ ನಮ್ಮ ಭಾಷೆದ ಬಗ್ಗೆ ನಂಗೊಂಜಿ ಹೆಮ್ಮೆ ಬರ್ಪಿನ ಒಂಜಿ ಕೆಲಸ ಆವಡು. ಮುಖ್ಯವಾದ ನಮ್ಮ ಧರ್ಮಸ್ಥಳದ ಈ ಒಂಜಿ ತುಳುಪೀಠ ಉಂಡು ಬಾರಿ ಎಡ್ಡೆ ಬೇಲೆ ಮಲ್ತುಂಡು ಐಕ್ ಒಡಿಯೂರು ಸಂಸ್ಥಾನಲ್ಲದ ಮಾತ ಸೇರೊಂದುಲ್ಲೇರು ಒಂಜಾತ ಸಂಘ ಸಂಸ್ಥೆದಾಗ್ಲು ಸೇರೊಂದಿಲ್ಲೇರು ಒಂಜಾತ ವಿದ್ವಾಂಸರ ಮಾತನಿಟ್ಟು ಸೇರೊಂದುಲ್ಲೇರು ಮಾತಿರ್ನ ಪ್ರಯತ್ನೋಡು ತುಳು ನನ್ನಾತ ಬೆಳಗಡೆ ಮಾತಾ ಒಂಜಿ ರಂಗೋಟ್ಲ ತುಳು ಭಾಷಾ ಅಭಿವೃದ್ಧಿ ಆವಡ್ ಪಂಡದ್ ಎನ್ನ ಒಂಜಿ ಎರಡು ಪಾತ್ರ ಮುಗಿಪ ಈ ಒಂಜಿ ಅವಕಾಶ ಮಲ್ತುಕೊರ್ನ ಮಾತಾ ಸಂಘಟ ಇರ್ಕಿರಲ್ಲ ಪ್ರೀತಿದ ಸೊಲ್ಮೇಲು. ಇನಿತ ನಮ್ಮ ಈ ವೆಬಿನಾರ್ದ ವಿಷಯದ ಬಗೆಟ್ ತುಳು ಭಾಷೆ ಲಿಪಿತ ಪೊರ್ಲುದ ಬಗೆಟ್ ಗುರ್ಕಾರ್ಮೆದ ನಿಲೆಟ್ಟು ಪೊರ್ಲುದ ಪಾತೆರಲನ್ನು ಪಂಡರಸರು ಮಾತೆರಲನ ಪರವಾದ ಇರೆಗ್ ಸೊಲ್ಮೆಲಿನ ಸಂದಾವಂದುಲ್ಲ. ಇತ್ತೆ ಕಾರ್ಯಕ್ರಮದ ಅಕೇರಿಡ್ ಮಾತೆರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ಪುನಂಚಿನ ಪೊರ್ತು ಇನಿತ ನಮ್ಮ ವೆಬಿನಾರ್ದ ಗೇನ ಪುಲಬುದ ಪರಪು ಎಗ್ಗೆ 117 ಮೆನ್ಕೊಲ್ಲುಂಡು ಮದೆಯಾದಿತ್ತಿನ ತುಳು ಲಿಪಿ ಈ ಕಾರ್ಯಕ್ರಮದ ಗುರ್ಕಾರ್ಮ ವಹಿಸೊಂಡಿನಂಚಿನ ಸರಕಾರಿ ಪ್ರಥಮ ದರ್ಜೆ ಮಹಿಳಾ ಕಾಲೇಜು ಬಲ್ಮಠದ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಜಗದೀಶ್ ಬಾಳ ಗೇನದ ಪುಲಬುಕುರ್ನ್ಯ ಸಾಹಿತಿಲು ಬೊಕ್ಕ ತುಳು ಲಿಪಿತ ಶಿಕ್ಷಕಿರಾಯಿನಂಚಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮಲ್ಲ ಬಿನ್ನೆರಾದ ಬತ್ತಿನಂಚಿನ ಆರಂತೋಡು ಗ್ರಾಮ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಲಾಯನಂಚಿನ ಶ್ರೀಯುತ ಜಯಪ್ರಕಾಶ್ ಎಂಆರ್ ಅಂಚನೆ ಮಾನಾತಿಕೆದ ಬಿನ್ನೆರಾದ ನಮ್ಮೊಟ್ಟುಗಿತ್ತಿನಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಾಹಿತ್ಯ ಪರಿಷತ್ತದ ಪದಾಧಿಕಾರಿ ಲಾಯನಂಚಿನ ಶ್ರೀಯುತ ರಾಮಚಂದ್ರ ಪಲ್ಲತಡ್ಕ ನಿಕ್ಲೆಗ ನಾಲ್ವೆರೆಗಲ ಸೇರಿನಂಚಿನ ಸರ್ವೆರನ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆಲೆನ್ನ ಸಂದಾವೊಂದುಲ್ಲ ಸರ್. ವೆಬಿನಾರದ ಯಶಸ್ಸದ ಪಿರಾವುಡ್ದು ಬೆರಿ ಸಹಾಯಾದ ಇಪ್ಪಿನಂಚಿನ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಬೊಕ್ಕ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯನಂಚಿನ ಡಾಕ್ಟರ್ ಮಾಧವ ಎಂಕೆ ಸರ್ ಮೊಕ್ಲೆಗಲ ಸೊಲ್ಮೆಲು. ಇನಿತ ಕಾರ್ಯಕ್ರಮವನ್ನು ಪೊರ್ಲುಡೆ ಸಂಯೋಜನೆ ಮಲ್ತಿನಂಚಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಶ್ರೀ ರಾಹುಲ್ ಸರ್ ಮೊಕ್ಲೆಗಲ ಅಂಚನೆ ವಿಭಾಗದ ಪೂರ ಉಪನ್ಯಾಸಕರ ಸೊಲ್ಮೆ ಸಂದಾವೊಂದುಲ್ಲ. ಇನಿತ ಈ ವೆಬಿನಾರ್ಡ್ ಉಮೇದಿಡ್ ಪಾಲ ಪಡೆಯನಂಚಿನ ಸರ್ವೆರೆಗಲ ತುಳು ವಿಭಾಗದ ಮಾತ ವಿದ್ಯಾರ್ಥಿಲೆಗಲ ಸೊಲ್ಮೆ ಸಂದಾವೊಂದು ಕಾರ್ಯಕ್ರಮವನ್ನು ಮುಗಿತೊಂದುಲ್ಲ ಸೊಲ್ಮೆಲು. ಸೊಲ್ಮೆಲು ಮಂಜುಳ ಇರೆಗ್ಲ ಪೊರ್ಲುದ ನಿರೂಪಣೆಗ್ ಸೊಲ್ಮೆಲು.